ಕೆಲವು ಜನ ಗೊತ್ತಿಲ್ಲ ದೇವಸ್ಥಾನ ಪೂಮಾರ್ನಕ್ಕೂ ದೇವಸ್ಥಾನದಲ್ಲಿ ಐದು ವರ್ಷ ಆಗ್ತಾ ಗೊತ್ತಿಲ್ಲ. ಅಕ್ಲು ಬೇರೆ ಮಾತ್ರ ಯೋಚನೆ. ಬೇರೆ ಹತ್ತು ಬಂಡ ನಡಕಲು ಇತ್ತೆ ಬೇತೆ ಧರ್ಮದ ಪೂಮಾರ್ನ ದೇವಸ್ಥಾನದಲ್ಲಿ ಹೋಗ್ಬೇಕು. ಅಂಚನ್ನೊಂದು ತಕ್ಲೆ ಪೋರ ನಿಕ್ಲು ಮಾರಿಯರ ಬಲ್ಲಿ ಆಕ್ಷೇಪ ಮಲ್ಪರೆ ಇಚ್ಛೆ. ಎಲ್ಲ ಬದುಕಿಯರ ಬೋಡ ಅದೊಂದು ಸಾದಿ. ಅನ್ನ ಇತ್ತೆ ದಾದ ಗೊತ್ತು ಎಂಕ್ಲ ಬರ್ತಾನ ಎಂಕ್ಲ ಬಣ್ಣಗೆ ಈ ಪೊಣ್ಣಿಯ ದುಡ್ಡು ಸಿಕ್ಕ ಯಾಕಂದ್ರೆ ತೆಕ್ಕಿ ಬೆಟ್ಟಿಗೆ ಒಂದು ಪೊನ್ನಾಡ ಪಾತೇರ್ತಿ ನಾನು ಮಾನವೀಯ ನರಮಾನಿ ಮನ್ಪೇರಿನ ಪಾತೇರ ಕಾಸು ಕೊಡ್ರಂಡ ಅವಳು ಮಾತೆಯ ಆಕ್ಷೇಪನೆ. ನಮ್ಮ ಎದುರು ದಿಕ್ಕಿ ಬೆಟ್ಟಿಗೆ ಪಾತೇರ ಕಾಸು ಕೊಡ್ರಂಡ ದೂರದ ಪಾತೇರಂಡ ಕಾಸು ಕೊರಡ ಎದುರು ಪುನಃ ಕಾಸು ಕೊರಡ ಪುನಃ ಮಣ್ಪಣಿ ದೂರ ಪುನಃ ಗಂಡ ಮೇಲೆ ಕೈ ಬರೋಡು ನನ್ನ ಕಾಸು ಕೊಡ್ತಾರೆ. ಬರೋಡ್ಚ ಖರ್ಚು ಮಲ್ಕೊಡ್ಚ. ಅತ್ತ. ಅಂಚ ಕೈತಲಿತ್ತು ನನ್ನ ಕಾಸು ಕೊರಡು ಒಂದು ಇಚ್ಛೆ. ಯಾಕಂದ್ರೆ ಏರಿ ದಾದಪ್ಪೆ ಐಕ್ ಬಂಡಲ್ ಏರು ಅರಸು ಮಗಲ್ ಆಡತ್ತೆ ಮೊಬೈಲ್ ಏರಿ ದಾದಪ್ಪೆ ದಾಯಿ ಬತ್ತ ಪಿಂಚ ಮಾತ ಹೌದು ಎನ್ನ ನಾಲೈಡು ತತ್ತದಿಲ್ಲ ಒಂಜಿ ಶಬ್ದ ಬರಂದಿ ಆಮೇಲೆ ಏನಂಚಿತ್ರ ಜಾತ್ರೆ ಆದಾಗೆ. ಅಣ್ಣೇನು ಮಾರೆ ನಿಕೇತಾನೆ ವಂಚನಿಕೆ. ಯಮಸರ ಮಸರು ಬಂಡ ಆರಿಗಳ ಬೇಗ ಅದು ಬೇಜಾರು. ಇಂತ ಭಜನಕ್ಕ ಏನ ಕಡಿಮೆ. ಅದೇ ಬೇಜಾರು ಪದನ ತುಲೆ ಅಪಗ ಇರ ಅಂತಾರೆ ಬಲ ಎಣ್ಣ ಮಧ್ಯೆ ಈ ಆವು ಒರಿ ಪೂಜೆ ದಾದ ಅಂತಾರೆ ನಮ್ಮ ಮನೆ ಬರತ್ತೆ ಹೊಟ್ಟೆ ಚೆಂಬುಡು ನೀರು ಕೊಂಡಿಲ್ಲ ನೀರು ಅದು ಕೊನಪುಣ ಒರಿಟ ನಮ್ಮ ಪುಣ್ಯ ಒರಿ ನಮ್ಮ ಪುಣ್ಯ ದಾದ. ಚೇತು ಬಗೆ ಪುಣ್ಯ. ಅದೇ ಅನ್ನೇರೆ ದಾದ ಬೇರೆ ಎಟ್ಟಿ ಅಡಿಗೆ ನನ್ನ ಮದಿಮೆ ಅಪ್ಪ ಅನ್ನಿ ನನ್ನ ಮದಿಮೆ ಅಪ್ಪ ಕೇಳಿ. ಕೇಂದ್ರ. ಕೇಣಿ ಆ ಕೇಣಿ ಬೆಟ್ಟಿಗೆ ಪೊಣ್ಣು ಬಣ್ಣೆಂಚಿನ ಗೊತ್ತು ಇದು ಎಂಚಿನ ಮಾತೆ ಒಂದುಲ್ಲ ಅರಿಯೇ ಎಂಚಿನ ಮಾತೆ ಒಂದುಲ್ಲ ಅದು ಮದಿಮೆ ಅಪ್ಪರದಿಂದ ಕೇಂದ್ರ ಇದು ಸರಿಯಾ ತೂಲಿ ನಮ್ಮ ಅಂಗಡಿ ಪೋಪ ಹೋದನಗಳು ಒಂಜಿ ದಾನೆ ಚಾಂದ ಒಂಜಿ ವಸ್ತು ನನ್ನ ಸುರುಕು ಇಂದು ಏತ ನಂದು ಕೊರ್ಪು ನಂದು ಕೇನು ಆತ ಕೊರ್ತು ಅಂಗಡಿ ದಾನೆ ಬಂದು ಕೊರ್ಪನ ಕೊರ್ಪೆ ಇಜ್ಜಿನ ಇಜ್ಜಿ ಅಂದತೆ ಅಂದತೆ ಬುಕ ನಿಕ್ಕ ಈ ಬಂದಿ ಅಂಕಲ ಕೊರ್ಪುಜ ನಿಕ್ಕ ನೇನು ತಿನ್ಪುನ ಯೋಗ್ಯತೆ ಇದ್ದಿ ಅಗತ್ಯ ಉಂಡಾ? ಅಂಗಡಿದಾಯಕ ಅದೊಂದು ಅಗತ್ಯ ಇದ್ದತೆ. ಬೇರೆದಾಯಕ ಇಂದು ಅಗತ್ಯ. ವಿಷಯ ಅಂಚನೆ ಎಂಗನ್ ಮದಿಮೆ ಅಪ್ಪನ ಈ ಕೇಣಿ ಬೆಟ್ಟಿಗೆ ಪೊಣ್ಣು ಬಣ್ಣೆಂಚಿನ ಮದಿಮೆ ಏನು ಆಪುಜಿ ನನ್ನ ನಯ್ಯಾಣ ಆಪುಜಿ ಎನ್ನಮ್ಮೆ ಬೇತೆ ಒಂಜಿ ಬಿದ ಇದ್ದಾನೆ ಮಿನಿ ತೂವೆ ನಿನ್ನ ವೀಕೊಂಜಿ ಬೇತೆ ಪೊಣ್ಣನ ತೂಪುನ ತೂಳನ್ನು ಪನು ನನ್ನೊಂಜಿ ಕೇಮೆ. ದಾದ. ಇತ್ತೆ ಮಂತಿರ್ನ ಮಗನು ಅರಸು ಮಗಳು ಮದಿಮೆ ಆಪುಜಿ ಮಂಡಲತ. ಅಂಚ ಬಂದಲ್ಲ. ಮಂತಿರ್ನ ಮಗೆ ಅರಸು ಮಗಳೇನು ಕೊನೋದು ಮಂತಿರ್ನ ಮಗಳೇ ಅರಸು ಮಗಳೊಟ್ಟಿಗೆ ಸಂಸಾರನೆ ಮಲ್ಪುಡು ಎಲ್ಲ ಅರಸು ಮಗೆ ಮದಿಮೆ ಎಲ್ಲ ಸಂಸಾರನೆ ಮಲ್ಪುಡು ಮಳೆ ಎಂತಾರೆ ತುಂಬೊಂದು ಬಲಿ ಬರ್ತೇನೆ ತಂದೆ ನಾನೇ ಕೊನೋದು ಮಳೆ ಕೊನೋದು ಅಲ್ಪ ಮಿತ್ತು ಉಪ್ಪಾರಿಕದ ಮಿತ್ತು ನೇರ್ಪೇನ. ಈ ನಿನ್ನ ಪ್ರಶ್ನೆಗೆ ಉತ್ತರ ಕೊರ್ನಿ ಅದು. ಉತ್ತರ. ಉತ್ತರ ಕೊರ್ನಿ ಅಲ್ಲ. ಆರು. ಈ ಎನ್ನನ ಗದರ್ಪುದಾನೆ. ಅಪ್ಪ ಗದರ್ಪುನ ನೀನು ಬಂದೋಡು ಇದು ತೆರಿನಾರು ಅಂತ. ಯಾನ ತೆರಿನಾರ ಯಾನ ಮಂಡಿನ ಏನು ನಿಕ್ಲಿ ಕೇಳೋಡು. ಆಲಿತ್ಯ ಪನ್ಪುಂದಾದ ಗೊತ್ತದೆ. ದಾದ. ಯಾನ ಅರಸು ಮಗಳು ಏನನ್ನು ಮಂತಿರ್ನ ಮಗೆ ಎಂಚ ಮದಿಮೆ ಅಪಾಯ ನಿನ್ ಪಲ್ಲದ ನೀರಿನ ಬರ್ಲೆಕ್ಕ ಅರ್ಥ ಉಂಟು. ಯಾನ ನಿನ್ನನ್ನು ಮದಿಮೆ ಅಂದ್ರೆ ಪಲ್ಲದ ನೀರಿನ ಬರ್ಲೆಕ್ಕಾವು ಬೊಕ್ಕ. ಪಲ್ಲದ ನೀರಿನ ಕಡೆಗೆ ಅವಳ ಕಾಡಿಡಿತನ ಮುರ್ಗೋಳು ಬರ ಬತ್ತದು ಜೆತ್ತದು ನೀರು ಬೊಕ್ಕ ಹೋಗ್ಬಿಡ. ಎಂತ ಬೇಜಾರಪ್ಪ ಎನ್ನಡೆಲ್ಲ ಎನ್ನಡೆಲ್ಲ ಕೆಲವು ಪೊಣ್ಣು ಬಂದ ಪೊದು ಬಾತೆರ್ರೆ ಪೊನ್ನಗ. ದಾದ ಪಲ್ಲದ ನೀರಿನ ಪಲ್ಲದ ನೀರಿನ ಮನೆ ನಿಂಡದಾಯ್ತಂದ್ಯ ನಿಂಡ ಸರಿ ಗುಟ್ಟದ ಅಂಗಿ ಇದ್ದೀನಿ ನಾವು ಈ ಸರ್ತಿದಲ್ಲ ಬರಿಕೊಟ್ಟೇನೆ ನಿನ್ನಲ್ಲಿ ಮದಿಮೆ ಅಂದ್ರೆ ಎಂಚಾನು ಬದುಕು. ದಾನೆ ಮಲ್ಪುನ ನಿಕ್ಕೆ ದಿಕ್ಕು ನೋವು. ಅದೇ ಯಾನು ಕೇಳಿ ಇತ್ತೆ ದುಡ್ಡು ಆನರ ದುಡ್ಡು ಜನ ಆನನ ಪೊಣ್ಣುಳು ಮದಿಮೆ ಒತ್ತೊಂಜಿ ಮದಿಮೆ ಮನದನೆ ಬರ್ಬತ ನಮಗೂ ಸೈಪೇರ ಕೋರ್ಚಾಯನೊಟ್ಟಿಗೆ ಬಂದ್ರೆ ಅಪ್ಪಜಿ ಬೊಕ್ಕ ಕಾಸು ಮಾತ್ರ ಜೀವನಕ್ಕೆ ಬೊಕ್ಕ ಹಾ. ಆತ ಬಂದ ಸಾಕಿ ನೆರಿಯನು ನೆನ್ನಾಗ ಎಂಕ್ಲ ಪಿಸಿರ ಬತ್ತದು ಹೋಯ್ತಂಡೆ ಅಂಚ ಆಳೆ ಗೊಂಜಿ ಉತ್ತರ ಕೊರ್ಪೆ ಅಂತ ಬಂಡದ ಕೈಕ್ ಒಂಜಿ ಕೈ ತುಂಬು ಕೊನತ್ತನೇ ಆತ ನೀರು ಬರ್ತದೆ. ಎಂಕಲ ತೂಲೆ ಅಣ್ಣರೆ ಎಂಕಲ ಬೊಚ್ಚನ್ನದಾಲ ಎಣ್ಣಿದಾಡು ಬೊಚ್ಚನ್ನ ಮಲ್ಪೆರೆ ಆಡು ಪಿದಾಡ್ ನತ್ತಿ ಆಲ ಆತು ಪಂಡದ ಪಿದಾಡ್ ನಗ ಉಂತು ಎಂಕ್ಲೆಗಳ ಪಾತೆರ ನಿಕ್ಕಲ್ನ ಪಾತೆರ ಕೇನು ಜಿನ್ನಕ್ಕೆ ವೈತದ ಉಂಟಾಯರ ಪೈನ ಉಂಟು ಪಾತೆರ. ಚಂದ್ರಶೇಖರ ಈ ಏರು ದಾನೆ ಪಲ್ಪಿನವು ನಿಕ್ಕಿ ವಿವೇಚನೆ ಉಂಡತ್ತ. ಉಂಟು. ಈ ಆಯನೊಟ್ಟಿಗೆ ಸೇರೊಂದೊಂದು ಚಂದ ಹಾಳಾವೊಂದು ಆಯ ಪಾತೇರ್ನಗನೇ ಗೊತ್ತುಂಟು ಕುಲವ ನಾಲಗೆಯ ಒಂದು ತಪ್ಪಣ್ಣೆರೆ ಒಂದು ತಪ್ಪು ಯಾನ್ ಈ ಜಾತಿಲ ಪಾತೆರ ಬಲ್ಲಿನಿತ್ತೆ ಈ ರಾದು ಪಾತೆರ್ಕೊಂಡು ತಪ್ಪತ ನಮ್ಮ ಬುಕ್ಕೋರಿನ ಬಗ್ಗೆ ಪಣೋಡು ನನ್ನ ನಮ್ಮ ಎಂಚಿನ ಅಂತ ತೆರೆಯೋದು ಅಂದತೆ ಆತ್ಮವಿಮರ್ಶೆ. ಈರ್ನ ಬಗ್ಗೆ ಪನ್ಪುಣ ತೀರ್ ಮಸ್ತ್ ತೆರಿನ ಆಂಡ ನಮ್ಮ ಪ್ರಪಂಚೋಡು ನಡಪುಣಂಚಿನ ಮಲ್ಲ ತಪ್ಪು ಒಂದುವೆ ಅನ್ನರೆ ನಮ್ಮ ಧರ್ಮೋಡು ಹಿಂದೂ ಧರ್ಮೋಡು ನಡಪುಣ ಒಂದುವೆ. ಬದವು. ಆಯನಿಲ್ಲದ ಪೊಣ್ಣಾನು ಆಯ ತುಂಡುಲ ಅಂಗೋಡು ಪೇಂಟೆರೆ ಕಡಪುಡ್ತಿ ಬರಿತೆಲ್ಲ ತಪ್ಪ ಆಯನ ಮಗೆ ಒಂಜಿ ಆನ ಮಗೆ ಅಂಗಿ ಪಾಡೊಂದು ಪೋನಗ ಪನ್ಪುಣಿಂಗಿನ ಆಯನಂಜ ಅವಸ್ಥೆನ ಆಯ ಅಂಚನ ಆಯ ಇಂಚನ ಬೇಸುರುಟಿ ಎನ್ನ ಇಲ್ಲದ ಎಂಚ ಉಂಟು ಅಂದತೆ ಅಂದತೆ. ನಮ್ಮ ಕೆಲವು ಕೆಲವು ನಮ್ಮ ಧರ್ಮದ ಎಲ್ಲೆಲ್ಲ ತಪ್ಪುಲೇನೆ ಪನ್ಪೆ ತುಳಿ ಎಂಚಿನ ಪುರ ನಿನ್ನ ಕಣ್ಣಿಗೆ ತೋಜಿದ್ದು ಹೆಣ್ಣು ಒಂತೆ ಮೀನಿಯ ಕೆಲವು ಪನ್ಪೇರು ಅಥವಾ ಅಂಚ ಮಲ್ತೇರಿ ಆಯ ಪುರಾಣ ಓದುದು ನಮ್ಮ ಸಮಾಜನ ಹಾಳು ಮಲ್ತೇರಿ ಯಾನು ಪುರಾಣ ಓದುದು ಏತಿ ಎಡ್ಡೆ ಮಲ್ತೇನೆ ಮನ್ಪುನೇನು ತೆರಿಯ ನೋಡ ಪುಡ್ಚ ಅವು ಸರಿ ಅಂದತೆ ಏತ್ ಓದುವೇರು ಸರಿಯಾದ ನಮ್ಮ ಒಂಜಿ ಸಮಾಜನ ತೂಳೆ ಅನ್ನೇರೆ ಇತ್ತೆ ತುಲೆ ಬಾಕಿದ ಧರ್ಮದ ಏನ ಇಲ್ಲಲ್ಲ ಪ್ರತಿವರಿಯನ ಇಲ್ಲಲ್ಲ ಆಯನ ಧರ್ಮಕ್ಕೂ ಸಂಬಂಧಪಟ್ಟನ ಗ್ರಂಥ ಇಪ್ಪುಂಡು ಅದನ್ನ ಉಂಡು ಅವು ಪೂಜನೀಯ ಪ್ರತಿಯೊರಿಯನ ಇಲ್ಲಲ್ಲ ಪ್ರತಿ ಧರ್ಮದ ಏನ ಇಲ್ಲಲ್ಲ ಪೂಜೆದ ಜಾಗಡ ಗ್ರಂಥ ಇಪ್ಪುಂಡು ನಮ್ಮ ಹಿಂದುಲ್ಲ ಏತಿಲ್ಲಲ್ಲ ಭಗವದ್ಗೀತೆ ಉಂಡನ್ನ ಏತಿಲ್ಲಲ್ಲ ರಾಮಾಯಣ ಉಂಟು ಏತಿಲ್ಲಲ್ಲ ಮಹಾಭಾರತ ಉಂಟು ಏನ್ ಜೋಕ್ಲೆಗ್ ಅಪ್ಪೆಮ್ಮೆ ಮಹಾಭಾರತ ರಾಮಾಯಣದ ಕಥೆ ಬಂದು ಬರ್ಪೇರು ಏತ್ ಬಂಡದು ಬರ್ತೀರಿ ಐನ ಕಲ್ಪೊಡನೆ ಐನಕ್ಕೆ ನೋಡು ಸತ್ಯ ಅಂದತಿ ಈ ಕೆಲವು ವಿಚಾರ ಪಾತಿರ್ಪ ಹಾ ಅವಕ್ಕೆ ತಂಡೆಗೆ ಹಾಕಲಿಕ್ಕೆ ನನ್ನ ಸತ್ಯ ಇಂದೆ ನನೊಂದು ವಿಷಯ ಕೇಳನ್ನೇರೆ ಕೆಲವು ಒಂದೇ ತುಳಿ ಇತ್ತೆ ಒಂಜಿ ನಮ್ಮ ಧರ್ಮರು ಓಲಾಂಡಲ ಎಂಕ್ಲೆಗ್ ಬಾಂಗ್ ದಾದ್ರ ಉಪದ್ರ ಆತನಂದ್ರೆ ನನ್ನೊಂಜಿ ಧರ್ಮದಯ ಪೋದು ದೂರು ಕೊರ್ನ ಉಂಡ ಇಜ್ಜಿ ದಯ ಪಂಡ ಅವ ಆಯ ಆಯ ಪ್ರಾರ್ಥನೆ ಮಾಡ್ಕೊಂಡು ಎಂಕ್ ಬೋಡೈನ ವಿಷಯ ಅಂದತಿ ಆಯ ಮನಪೂರ್ವಕವಾದ ಸ್ವೀಕಾರ ಅಂದತೆ ಏತ್ ದೇವಸ್ಥಾನದ ಬೋಡಣ್ಣ ಅಲ್ಪ ಭಜನೆ ಬಣ್ಣಗ ಎನ್ನ ಮಗಳಿಗೆ ಕಲ್ಪೆರ ಅಪ್ಪುಜಿ ಎನ್ನ ಮಗಕ್ಕೆ ಓದೆರ ಅಪ್ಪುಜಿನ ಪಂಡದ ದೂರು ಕೊರ್ನ ಬೋಡು ನಮ್ಮವೇ ನಂಗೆ ದೂರು ಕೊರ್ಪುಣಿ ಏರಿ ಅನ್ಯದಾಯ ಧರ್ಮದಾಯ ಕೊರ್ನ ದೂರು ಕೊರ್ನ ಬೇಜಾರತಿ ನಮ್ಮ ಧರ್ಮದಾಯನೇ ಪನ್ಪುಣಿ ಎಂಕ ಭಜನೆ ಕೆಂಡ ಪೂಜಿ ಆಟದ ಚೆಂಡ ಕೆಂಡ ಪೂಜಿ ಅಲ್ಪ ತಿರ್ಗಾದಿ ಎಲ್ಲಿಯ ಮಲ್ಕೊಡು ಅಪ್ಪಗ ನಮ್ಮ ಧರ್ಮಕ್ಕೆ ಏರಣ್ಣ ವಿರೋಧಿಲು ನಮನೇ ನಮ್ಮನೆ ವಿರೋಧಿಲು ನೆನೆಂತ ಬಂಡಿ ಒಟ್ಟಿಗೆ ಎಲ್ಲ ಅಲ್ಪ ಅಲ್ಪ ಬರೆದು ಬರ್ತೇವೆ ಬೇಕು ಅಂಚ ಬರೆಪುಣ ಬರೆವಾಡು ಬೇಜಾರತಿ ಬರೆವಾಡು ತುಂಬ ಸುರುತ ಆಲೋಚನೆ ಮಲ್ಪಾಡಿ ಇಂಡಿಯಾ ಪನ್ನೆಟ್ಟು ಎನ್ನ ಇಲ್ಲಲ್ಲ ಒವು ಉಂಡು ಆಲೋಚನೆ ಮಲ್ತು ಬುಕ್ಕ ಬರೆಯವರು ತೊಂದರೆ ಇತ್ತು. ಜೀವನದ ದಾಲ ಪುಣ್ಯ ಮಲ್ತು ಜನಲ ಒಂಜಿ ಪುಣ್ಯನ ಕಟ್ಟಿ ಮಲ್ಲೆ ಜನರ ಪುಟ್ಟದಾತಂಡು ಸೈಪುಣ ಎಂಚ ಸೈಪನ್ ಪನ್ನೀರಾಪುಂಡ ಪನ್ನೀರಾಪುಜ. ಕೋಟಿ ಕೋಟಿ ದಾನ ಮಲ್ತನಕಲ್ಲ ಸೈತೇರಿ ಆಂಡ ಬಂದರೆ ತಾಳುನದಿಗೆ ಪಜೀರನೇ ತಾಳುದು ಆಂಡ ಎಂಚ ಸೈತೇರಿ ಹಾ. ಅಕಲು ಸೈತಿದ್ದು ಬದುಕೇರಿ ಬದುಕದ ಸೈತಿಗೆ ಸಾವಿರ ಜನಲ ನೆನಪು ದೀಪ ಲೆಕ್ಕ ಬದುಕಿ ಅಂದ ಯಾನೆಲ್ಲ ಬದುಕದ ಸೈಪುನ ಇತ್ತು ಸೈತ್ಯ ಕೊಂಚ ರಡ್ಡು ಜನ ಎಲ್ಲ ಬಣ್ಣ ಇರುತ್ತೆ ಏ ಬಗಲೊಂದಿತ್ತೆ ಇಂಚ ಇಂಚ ಒಂಜಿ ರಡ್ಡು ಜನ ಎಲ್ಲ ತಿರ್ಸಿದ್ದು ಯಾವ ಗುರುಕುಲೆ ನಮ್ಮ ತಪ್ಪೊಂದು ಎದುರಾಪನಂಚಿನ ಅನ್ಯಾಯನ ತೂದುಲ ನಂಕದಾಯ ಬೋಡು. ನಂಕದಾಯೇ ನಮದಾಯ ಬೋಡು ಇಜ್ಜಿನಂಡ ಈ ದೇಶದ ಭ್ರಷ್ಟಾಚಾರ ಪಂಪುನ ಉಪ್ಯರ್ನೇ ಸಾಧ್ಯ ಇಲ್ಲ. ಪ್ರತಿಯೊರಿಲ್ಲ ಭ್ರಷ್ಟಾಚಾರವನ್ನು ಖಂಡನೆ ಮಲ್ಪಡೆಗೆ ಅಂದೆ. ದೋಷಳೇನ ತಪ್ಪುಳೇನ ತಿದ್ದಡಿಗೆ ಅಂದೆ. ಎಂಕೈತ ಅಧಿಕಾರ ಉಂಟು ಎಂಕಲ ಹಕ್ಕುಂಡು ಅಂತ ಯೋಚನೆ ಮಲ್ಪಡೆಗೆ ಈ ದೇಶದ ಭ್ರಷ್ಟಾಚಾರ ಪಂಪುನವೇ ಇಜ್ಜಿ ಪ್ರತಿಯೊರಿಲ್ಲ ಆಲೋಚನೆ ಮಲ್ಪುನ ಇಂಚಿನ ಎನ್ನ ಮೇಲೆ ನಡಂತಂದ ಯಾವು ಇತ್ತ ನಿಕ್ಲ ಮಲ್ಪುನ ಅತಿ. ಇತ್ತಕ್ಕೆ ಪಲ್ಲೆ ಇಂಬಿಯ ಎನ್ನ ಜೀವನ ಎನ್ನ ಜೊತೆ ಬೋಡ ಯಾನ್ ಹಾಲು ಮಲ್ತನ ಯಾನ್ ಸರಿ ಮಲ್ತನ ಅವು ಪಲ್ಲೆ ಬೊಕ ಪಾತೆರ್ನೋ ಪೂರ ಸರಿ ಹಾ. ಮೂಲು ಮಲ್ತಿನ ಮಾತ್ರ ತಪ್ಪು ಅವು ತಪ್ಪೈತೆ ಕೇಳ ಒಂದು ಪಾತೆರ್ ಲೆಕ್ಕನೆ ಯಾನ ಐಕ್ಯ ಪಂಡಿನೆ ಪಾತೆರ ಪನ್ಪುನವು ಉಕ್ಕರಿಗ ಪಣ್ಯರೆತ್ತನತ್ತ ಸ್ವಯಂ ಜೀವನುಡ್ಲ ಅನುಷ್ಠಾನ ಮಲ್ಕೊಡಮ್ಮ ಅನ್ನೆರೆ ದಾನೆ. ಕಣ್ಣಿಡು ತೂಯಿನ ಮಾತ ಸತ್ಯತ್ತ ಅನ್ನೆರೆ ಹಾ. ಇಂದು ಇತ್ತೆ ಎಂಕ್ಲಾಲಿ ಒಯ್ಪೆರೆ ನೀನು ಪೋಯ್ದಿರ್ನ ಅತ್ತೆ. ಎಂಕ ಉಂಟು ಪಾತೆರ್ ಸರಿಯಪ್ಪ. ಪಾತೆರ್ ಅಂತು ಹಾಲು ವರ್ಷ ಬತ್ತು ಯಾನ್ ಪೋಪೆ ಅಂತು ಇಂತು ನಿಕ್ಕು ಒಯ್ಪೆರ ಪೋಯಿನ ಅಲ್ಲ ಮಾನ ಖಂಡನೆ ಮಲ್ಪೆರ ಪೋಯಿನವ ಅತ್ತೆ. ಆ ವಿಚಾರಡು ಅಂತ ವಿಶ್ವಾಸ ಬರ್ತನೆ ಆಂಡ ನನರ್ದು ತುಂಬುಗು ಹಾ. ಇಂಚಿನ ಘಟನೆ ಆಯರ ಬಲ್ಲಿ ಹೌದು. ದಾಯವಲ್ಲಿ ಹಾ. ಮಂತ್ರಿ ನಮಗೆ ಹಾ. ನಾಲು ಜನಕ್ಲೆಗ್ ಬುದ್ಧಿನ ಪನ್ಪುನಾರೆ ಶಾಸನನ ಜಾರಿ ಮಲ್ಪುನಂಚಿನ ಮಂತ್ರಿನ ಬೂಡುದ ಮಂತ್ರಿಲೆ ನಮಗೆ ಈ ಮಂತ್ರಿನ ಮಗೆ ಚಂದ್ರಶೇಖರನೇ ಒಂಜಿ ಪೊಣ್ಣನ ಸೆರಂಗಗೆ ಕೈ ಪಾಡಿಯೇ ಪನ್ಪುನವು ನಾಲು ಜನಕ್ಕೂ ತೆರಿನಂದಾಂಡ ಅಕ್ಲೆಗ್ಲ ಅವಕಾಶ ತಿಕ್ಕಲೆ ಕಾಯ್ಜ ಮಂತ್ರಿನ ಮಗೆ ಮಲ್ಪುವೆಗೆ ನಮ್ಮ ಮಲ್ಪುನ ಹಿಡಿದು ಅದ ಎಲ್ಲಕ್ಕೆ ಏನು ಅಂಚ ಐಡ್ತಾತ್ ನಿನ್ನ ತಪ್ಪುನು ಮಲ್ತನ ಏನು ತಿಟ್ಟು ಹೌದು. ನಾನು ನಾಲು ಜನಕ್ಕೆ ಎಂತೆಂದ್ರೆ ಅದು ಬದುಕಲ್ಲ ಹೌದು. ಎಂತ ಅವಕಾಶ ಉಂಟು. ಗುರುಕುಲೆ ಒಟ್ಟಿಗೆ ಉಳ್ಳೆ ನಾನೇ ನಾಲ್ಐದು ದಯ ಮಾಡುವ ಅನ್ನೆರೆ ಯಾನಿತ್ತೆ ಪಾತೆರ್ನ ದಾದನ ತಪ್ಪಾದಿತ್ತಿನ ಕ್ಷಮಿಸಾಲೆ ಅನ್ನೆರೆ ಇತ್ತನೆಗೆ ಎನ್ನನ ಅನ್ನ. ಎಲ್ಲವೂ ಬರೆದು ವಾಡ್ನ ಒಂದು ಎಲ್ಲ ಬುಕಾಯ ಈ ಸಮಯಕ್ಕೆ ನೋಡು ಸಮಯಕ್ಕೆ ನೋಡು ಪನ್ಪುನೆ ಇತ್ತೇನೆ ಕ್ಷಮಿಸಾಲೆ ದಾದಲ್ಲ ತಪ್ಪಾದಿತ್ತಿನ ಏರಲ್ಲ ಅಂಚ ಮಲ್ತನಕ್ಲಿಗೆ ಬೇಜಾರಾದಿತ್ತು ನಾ ಕ್ಷಮಿಸ ಬೇಜಾರಾದಿತ್ತನ್ನ ತಕ್ಲೆ ತಿದ್ದೋ ನಾಡು ಅನ್ನ ಅನ್ನ ನಮಲ ಇಂಚ ಬದುಕಿಗ ಪನ್ಪುನೇನು ಪ್ರಪಂಚಕ್ಕೂ ತೋಜಾದು ಬರಡು ಅನ್ನನೆ ನಮ್ಮ ಸಂಘಟನೆ ಐಟಾವಡ ಅನ್ನ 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 ಗುರುಕುಲೆ ಎಂಕಲ ಬರ್ಬ ಎಟ್ಲ ಮಾಡ್ತಾರೆ ಅನ್ನರೆ ಈ ಬತ್ತಿನಟ ಒಂಜಿ ಗಾಡಿಗೆ ಆಂಡ ಒಂಜಿ ದಾದಾ ಒಂಜಿ ಮಾತೆ ದಾದಾ ಒಂಜಿ ಮಾತೆ ಏರಡ ಏನಿತ್ತೆ ಪೋಪೆ ಪಕ್ಕ ಬರ್ಪನ ಬರ್ಪೂಜಿ ಏನ ಬರಂದಿನಕ ಈರು ಮಲ್ಪು ಹೇಗೆ ಗೊತ್ತಿದೆ ದಾದಾ ಎಂಕುಂಡತೆ ಹ್ಮ್. ಎಂಕ್ ಕಾಲ್ನ ಮಿತ್ತ ಮನಸ್ಸಾಗ್ತದೆ ಹ್ಮ್. ಮದ್ಮೆ ಆಪುಣ ನಾನು ಆಳಿನಂತ ತೀರ್ಮಾನ ಮಾಡ್ತಿದ್ದಾಗ್ತದೆ ಐಕೆ ಆಳಿಡೊಂಜಿ ದಾದಾಲ ಪಂಡದ ಆಳೊಂಜಿ ಎನ್ನನೇ ಮದುವೆ ಆಪುಲೆಕ್ಕ ಇರು ಒಂಜಿ ಒಂಜಿ ಚಂದ್ರಶೇಖರ ಮನಸ್ಸುಡು ಮೂಡುನಂಚಿನ ಅಪೇಕ್ಷೆ ತಪ್ಪತ್ತವು ಸ್ವಾಭಾವಿಕವಾಯಿನಂಚಿನ ಪ್ರಕೃತಿ ಪ್ರಕೃತಿದ ಪ್ರಕ್ರಿಯೆಗಳು ಒಂಜಿ ಪೊಣ್ಣನ ತೂನಗ ಒಂಜಿ ಆಣಗ ಆಶಯ ಆಪುಣವು ಆಳಿನ ಸೇರುಡು ಆಳಿನ ಮದಿಮೆ ಆವಡು ಸಂಸಾರ ಮಲ್ಪಡು ಪನ್ಪುಣವು ಅಪರಾಧನೆ ಅತ್ತು ಆಂಡ ಇಂಚಕೆ ಎನ್ನವತ್ತು ಈ ಆಳೆಡ ನೇರಕ್ಕೆ ಎನ್ನತ್ತ ಐನ ಬದಲಿಗೆ ನಿನ್ನ ಅಪ್ಪಾಜಿರ ಈಚೆ ತುಂಡ ಅಪ್ಪಾಜಿ ಅಲ್ಲಪ್ಪಾಜಿರ ಪಾತೆ ಅವನು ಸಂಬಂಧ ಆಪನೇಕಿ ಏರಿ ಏರೇನಲ್ಲ ಬಿತ್ತ ಜಾತಿ ತಿರ್ತ ಜಾತಿ ಯೋಚನೆ ಮಲ್ಪುನವೇ ಇಚ್ಚಿ ನಮ್ಮ ಪೂರ ಒಂಜೆ ಎಂದು ಯೋಚನೆ ಮಲ್ತನ್ನ ಪೂರಲ ನಡಪುಂಡು ತೂಕ ಅಪ್ಪಾಜಿ ಪನ್ಕೈಕು ವ್ಯವಸ್ಥೆ ಮಲ್ಪುಗವ ಕೊಡ್ತದಲ್ಲ ಇಂದು ಆಯನ ಮದಿಮೆ ಆಪಲೆ ಕಾಯಿನ ಪಾತೆ ಬುಕ ಆಯಗ್ಲ ಅಂಚೆನ್ ಆಯಗ್ಲ ಮರ್ಲಿಜ್ಜಿನ ಇಜ್ಜಿನ ನೀಯಾಗ ಇನ್ನೇನು ಅಮ್ಮೆದ ಬಗಲಿಯರ ಸಂಕಟ ಸಾದಿಯ ಕೊಪ್ಪುಲ ಪೊಣ್ಣುದ್ದ ಸಾಂಗ ಬುಕ ಬೋದು ಬೋದು ಎಂಕೊಂಜಿ ಎಂಕುಲೊಂಜಿ ಮದಿಮೆ ಆಪುನ ಒಂಜಿ ಈರಂಜಿ ಉಂಚುದು ನಿನ್ನ ಬುಕ್ಕ ಬುಕ್ಕರೆ ನೀ ಸೇವಾ ವಿಶ್ವಾಸ ಉಂಟು ನಮ್ಮ ಜೀವನದ ಆದಾಯನ ಇಂಚಾನಿ ಬುಕ್ಕೊರಿಯನ್ನೇ ಪಾತೇರಿ ಬುಕ್ಕೊರಿಯನ್ನ ಇಲ್ಲ ಇಂಬೆ ಇಂಬೆನಾತೆಗೆ ಪಾತೇರಂದಿತ್ತಲ್ಲ ಆಯಗ್ರೆ ಎಲ್ಲ ಬಗ್ಗೆ ದಾದನೋ ಪಾತೇರು ನಿನ್ನೇನು ಪಾತೇರು ಮನುಷ್ಯ ತಾಯಗಳ ಸಂಶಯ ಎಣ್ಣನೇ ಸುದ್ದಿ ಪಾತಿರು ಮತ್ತೆ ಒರಿಯಣ್ಣನೇ ಸುದ್ದಿ ಪಾತಿರು ನಾಯ ಅಂಚಿತನ ಮಲ್ತದೆ ಅಂತ ತಾಯ್ತಾರೆ ಅಂಚ ಬೊಕ್ಕ ಬೊಕ್ಕ ಒಂಜಿ ಪೊಣ್ಣು ಬಿದೈರು ಬೋಡ್ದು ಮಾತೆರೆಗ್ಲ ಮನಸ್ಸು ಪುನನ್ನೆರೆ ಮಾತೆರೆಗ್ಲ ಪೋಯರೆ ಅಪ್ಪನ ಐಕ್ ಬೋಡ ವ್ಯವಸ್ಥೆ ಮಾತ್ರ ಮಾತ್ರ ಪೋಯರೆ ಅಪ್ಪನ ಇತ್ತಿನ ಅಲ್ಪ ಇಮಂದಲ್ ಪಡ್ದು ಪಿರಾಡ ಪುಡ್ತೀವಿ ಇಂಡಿಯನ ಕತೆ ಅಂಚನೆ ಬೋಡು ಉಂಡು ಬೋದು ಕೈಬಾರ್ದು ಒಯ್ತಿರ ಅಪ್ಪನ ಅಂದು ಪೋದ ಅಮ್ಮಡ ಬಗಲಿಯರ ಸಂಸಾರ ಯಾನಾಲಚನೆ ನಾಯಕ ಬಗಲಿಯರ ಅಮ್ಮೆ ಉಂಡು ಯಾನ್ ಇರ್ತಾನೆ ಪನ್ನೋಡ್ಚ పొద్దు ಗೆದ್ದಿರು ಸತ್ಯಮೂರುತಿಗೆ ಎತ್ತುವೆ ಇಲ್ಲಡೆ ಸ್ವಾಮಿ ಸೊಮೆನಿ ಜಗದು ಭೂಮಿಗೆ ಕಣ್ಣಿಗೆ ತೋಚಿನ ದೇವಿರೇರು ಪಂಡಾವು ಪ್ರಾಣೇರೆಂದು ಪಂಡ ತಪ್ಪಾವಂದತೆ ಈ ಪೊರ್ತುಗಾನಗ ಎನ್ನ ಮಾನ ಪ್ರಾಣ ರಕ್ಷಣೆ ಮಲ್ತಿನ ಪುಣ್ಯಾತ್ಮ ಈರಾಲು ಪೋಯನ್ ಅಯ್ಯ ಕೊಮ್ಮೆ ಸಂದಾಯ ಮಲ್ತೊಂಡೆ ಜಾರದೂರದ ಧರ್ಮರಾಜನ ಮಗಳಿಯ ಪದ್ಮಿನಿ ಪಂಡದು ಬತ್ತಿನ ಉದ್ದೇಶ ದೇವಸ್ಥಾನಕ್ಕೆ ಕೈಮುಗಿಯರೆಂದು ಬತ್ತಿನಾಳು ಬನ್ನಾಗ ಇಂಚಪೂರ ಅದು ಪೋಂಡು ಬೇಜಾರು ನೀವು ನೋಡಿ ಚಪ್ಪೆ ಕುಲನು ನಾಲೈನಂಗು ತೆರಿಪೋವುನೆಂದು ಚಲಟು ಬಂದಿನ ಚಕ್ಕ ಬೇಲೆ ಬಿಲೊಟು ಸಂಗತಿ ಮಾತ ತೆರಿಪವಾಣಂದು ಬಿಲೊಟು ಸಂಗತಿ ಮಾತ ತೆರಿಪವಣಂದು ಬಲಟು ವೆಂಕಣ್ಣೆ ಬಣ್ಣಗಳ ಜೀವನಟ ಹೊರವರ ಆಕಸ್ಮಿಕವಾಯಿನ ಘಟನೆಯಲ್ಲಿ ನಡೆದು ಬಂದಿಕ್ಕೊಂಡು ಐದು ನಮ್ಮ ಕಲ್ಪುರಾಯಿನ ಮಸ್ತ್ ಉಂಡಪ್ಪೆ ಯೋಚನೆ ಮಲ್ತದ ದೂಲ ಒಂಜಿ ಬೂಡುದ ಅರಸುನ ಮಗಳಿಗೆ ದೇವಸ್ಥಾನಗು ಬರ್ಪುನಂಚಿನ ಪುಣ್ಯ ಕಾರ್ಯನು ಮಲ್ತ ಮಲ್ತನ ಈ ಬಿದಡ್ದು ಪೋನಾಗ ಇಂಚಿನ ಒಂಜಿ ಘಟನೆ ನಡತದ ಪೋಂಡು ದಾನೆ ಮಲ್ಪುನ ಆಯನ ಕುಲದಾದ ಎಂಚ ಆಯನ ವ್ಯವಹಾರ ಪನ್ಪುನವು ಆಯನ ನಡತೆದ ಮೂಲಕವಾದ ತಿಳಿದು ಬರ್ತಂದು ಜಾಗ್ರತೆ ಮಲ್ಪಡ ಆಯನ ಪೊಣ್ಣುಲಪ್ಪೆ ಮೂಲು ಆಣುಲೇನೆ ದೂರ್ದು ಸುಖೈಜಿ ಪೊಣ್ಣುಲ್ಲ ತನ್ನ ಜೀವನದ ಬಗ್ಗೆ ಮಹತ್ತರವಾಯಿಂಚಿನ ಜಾಗ್ರತೆ ತಾಯ ಪಂಡ ಈ ನಿನ್ನ ಚಾಕ್ರದ ಬತ್ತನಾಲತ್ತ ಅಕ್ಲೇನ ಪೂರ ಬುಡುದು ಈ ವರ್ತಿಯ ಪಿದೈ ಬತ್ತದು ಇಂಚನೇ ನಿನ್ನಾತೆಗೆ ಮೂಲ ತಿರುಗೊಂದಿತ್ತ ಅಂದು ಈ ಮಲ್ತಿನ ತಪ್ಪು ತಾಯನ ಪಂಡ ಒಣ್ಣ ಜೀವನ ಪಂಡ ಮಣ್ಣ ಬಾಜನದ ಲೆಕ್ಕಪ್ಪೆ ಒರ ದರಿಲಿಂದ ಕುಡವರ ಐನು ಸೇರ್ಸಾಯರ ಆಪುಜಿ ಜೀವನ ಪನ್ಪುನ ವಂಚನೆ ಏಪ ತನ್ನ ಜೀವನಡು ಅಹಿತಕರವಾಯನಂಚಿನ ಘಟನೆ ನಡಪುಣದು ಪಂತ ಪನಿಯರ ಸಾಧ್ಯಜ್ಜಿ ಪೊಣ್ಣಾಯನಾಲು ಸದಾ ಎಚ್ಚರಿಕೆ ಅಡಿಪಡು ಒರ ಸಾದಿ ತತ್ತಲು ನಾಂಡ ಈ ಸಮಾಜ ಆಳೆಗೆ ಬೇತನೆ ದೃಷ್ಟಿಗೆ ತೂಪುಂಡಪ್ಪೆ ಯೋಚನೆ ಮಲ್ತದು ದೂಲ ಅರಸುಕುಲಟು ಪುಟ್ಟುನಾಲಿ ವಿದ್ಯಾವಂತದಿ ಬುದ್ಧಿವಂತದಿ ಪೊಣ್ಣೊಂದು ಪನ್ಪುನಾಲೇನು ನಮ್ಮ ಸನಾತನವಾಯಂಚಿನ ಸಮಾಜ ವಾ ಎತ್ತರದ ಸ್ಥಾನಡು ತೋಣ್ಣೊಂದು ಪನ್ಪುನ ಏನು ತೋಲ ಪೊಣ್ಣಾಯನಾಲೆದ ಐನು ಗುಣಕುಲೇನು ಆದಿ ಗುಣಕುಲೇನು ತೋಂಡು ಕಾರ್ಯೇಸು ದಾಸಿ ಕರಣೀಸು ಮಂತ್ರಿ ಭೋಜ್ಯೇಶು ಮಾತಾ ಶಯನೇಶು ವೇಶ್ಯ ರೂಪೇಶು ಲಕ್ಷ್ಮಿ ಕ್ಷಮಯಾ ಧರಿತ್ರಿ. ಕಂಡನಿಯನ್ನ ಸೇವೆಯನ್ನು ಮಲ್ಪುನವಳು ದಾಸಿನ ಲೆಕ್ಕ ಉಪ್ಪುವಾಲು ಚಾಕರಿದಾಲ ಲೆಕ್ಕ ಉಪ್ಪುವಾಲು ಕಂಡನಿಗೆ ವನಸ್ಸಿನ ಬಲಸ್ಯ ರಾನಗ ಆಳು ಅಪ್ಪ್ಯನ ಸ್ಥಾನನು ಅಲಂಕಾರ ಮಲ್ತೊಂದು ಉಪ್ಪುವಾಲು ಕಂಡನಿಯ ಸಂಪತ್ತಡು ಲಕ್ಷ್ಮೀನ ಸ್ಥಾನನು ಅಲಂಕಾರ ಮಲ್ತುಪ್ಪುವಾಲು ಶಯನಾಗಾರಡು ವೇಶ್ಯನ ಲೆಕ್ಕ ಉಪ್ಪುವಾಲು ಆಲು ಆತಿ ಅತ್ತಂದೆ ಐನ ಗುಣಕಳಿನ ಕಾರ್ಯೇಸುದಾಸಿ ಕರುಣೀಸು ಮಂತ್ರಿ ಕಂಡನಿಗೆ ಸೂಕ್ತವಾಗಿ ನಿಂಚಿನ ಸಲಹೆ ಸೂಚನೆ ಕುರುಪಿನವಳು ಮಂತ್ರಿನ ಸ್ಥಾನ ಅಲಂಕಾರ ಮಲ್ತುದುಪ್ಪುವಾಲು ಈ ಐನು ಗುಣಕುಳಿನ ತುಂಬು ನಿಂಚಿನ ಪೊಣ್ಣನ ಪಂಡದ ಆಜನೆ ಗುಣವಾದ ಕ್ಷಮಯಾಧರಿತ್ರಿ ದುಷ್ಟೆರುಲ್ಲ ಶಿಷ್ಟೆರುಲ್ಲ ತನ್ನ ಉಡಲಡು ಬೆತ್ತ ಬತ್ತನಾಲು ಭೂಮಿಯಪ್ಪೆ ಅಂಚಿನ ಸ್ಥಾನನು ಪೊಣ್ಣಗೆ ಕೊಂಡಪ್ಪೆ ಆ ಸ್ಥಾನಗು ನಮ್ಮ ಏಪಲ ಚುಟಿನು ಕನರಿಯರ ಬಲ್ಲಿ ಪರಿಪುನ ನೀರ್ನು ಪೊಣ್ಣೊಂದು ಬಂಡು ಬೀಜನ ಗಾಳಿನ ಪೊಣ್ಣೊಂದು ಬಂಡೆರೆ ತೂಯಿನಂಚಿನ ಪ್ರಕೃತಿನ ಪಣ್ಣೊಂದು ಬಂಡಿರು ತಿನ್ಪಿನ ನುಪ್ಪುನ ಪಣ್ಣೊಂದು ಪಣ್ಣೊಂದು ಬಂಡಿರು ಅನ್ನಪೂರ್ಣೆ ಸದಾಪೂರ್ಣೆ ಶಂಕರೇ ಪುರಾಣವಲ್ಲವೇ ಎಂದು ಅವಗಾಂಡ ಯೋಚನೆ ಮಲ್ತದ ತೂಲ ಪೊಣ್ಣನು ಸಮಾಜಳು ಎತ್ತರದ ಸ್ಥಾನದ ಇಂದು ನಮಸ್ತೆ ಸದಾವತ್ಸಲೇ ಮಾತೃಭೂಮಿ ಈ ಪುಣ್ಯ ಭೂಮಿನ ಎಂಕ್ಲ ಭೂಮಿಯಪ್ಪೆ ಎಂದು ಲೆಪ್ಪುವ ಭೂಮಿನ ಅಮ್ಮೇಂದು ಲೆಪ್ಪುಜ ಅಪ್ಪೇಂದು ಲೆಪ್ಪುವ ಅಪಗಾಂಡ ಆತೆಡ್ಡೆ ಸಂಸ್ಕಾರನ ಹೊಂದೊಡಾಯನಿಂಚಿನ ಪೊಣ್ಣಿಯೇ ನಿನ್ನ ಜೀವನದ ಏಪುಲ ತತ್ತದ ನಡಪಡಪ್ಪೆ ನನ್ನದು ದುಂಬುಗ ಇಂಚ ಒಂಟಿಯಾದ ಬರಿಯರ ಬಲ್ಲಿ ಆಣನ ಮಿತ್ತೆ ಆಕ್ಷೇಪ ಮಲ್ಪುನತ್ತು ಸ್ವಯಂ ಸಂರಕ್ಷಣೆಗಳು ನಿಕ್ಕಿಲ್ಲಾಯ್ಪಡು ಜೀವನದ ತತ್ತದ ಪೋಡ್ಚಿ ಎಡ್ಡೆ ಖಂಡನೆಯನ್ನು ಪಡೆಯಲ ಆ ದೇವೇರೆ ನಿಕ್ಕ ಅನುಗ್ರಹ ಆಶೀರ್ವಾದನ ಮಲ್ಪಡು. ಬೇಗ ಬಂಡದ ನಾಗಮೂರ್ತಿಗೆ ತಲುಪೇರಿ ಜಾಗಡಾರನ ಕೊರ್ಮಗ ಅರಸುರಾಜರಾಜರೇ, ಇನಿ ಪರ್ವಕಾಲ ನಾಗರ ಪಂಚಮಿದ ಪರ್ವಕಾಲ ನಿತ್ಯದ ಆರಾಧನದ ಪ್ರಕಾರ ನಾಗದೇವರನ್ನು ಆರಾಧನೆ ಮಲ್ಪುನಂಚಿನ ಪರಿಶುದ್ಧವಾಯನಿಂಚಿನ ದಿನ. ನಾಗೆ ಬೇತೆ ಸರ್ಪ ಬೇತೆ ನಾಗೆ ಪನ್ಪುನವು ಮಣ್ಣದ ಅಡಿಟಿಪ್ಪುನು ಸರ್ಪ ಪನ್ಪುನವು ನಮ್ಮ ಕಣ್ಣಿಗೆ ತೂಜಿನಂಚಿನ ಹುಚ್ಚುಳು ಆ ಹುಚ್ಚುಲೆ ನಾಂಡಲ ನಮ್ಮ ಪಿತೃಸ್ಥಾನಡು ದೀಯ ಜೀವನ ದಿನನಿತ್ಯಲ ಜೀವನದ ಅಕೀರಿಗೆ ಮುಟ್ಟಲ ಪರ್ಪುನಂಚಿನ ಪೇರನ್ನು ಕುರುಪಿನ ಪೆತ್ತನ ಸೈತದಾನಗ ನಮ್ಮ ಮಣ್ಣು ಮಲ್ಪುವನೆ ವಿನಃ ಐಕ ಅಂತ್ಯ ಸಂಸ್ಕಾರ ಮಲ್ಪುಜ ಆಂಡ ಸರ್ಪಜಾತಿ ನಮಕ ಸಾದಿಡ ಪೋನಗ ತೋಜಿದು ಬತ್ತನ ಸೈತನವು ತೋಜಿದು ಬತ್ತಂಡ ಐಕ ಬೋಡಾಯನಿಂಚಿನ ಅಂತ್ಯ ಸಂಸ್ಕಾರನು ಮಲ್ಪುವ ಅಂಚಿನ ಪುಣ್ಯತಮವಾಯನಿಂಚಿನ ಒಂಜಿ ಶ್ರೇಷ್ಠತಮವಾಯನಿಂಚಿನ ಶಕ್ತಿನ ನಮ ಆಯ್ತು ತೂ ಒಂದು ಪುವ ನಾಗದೇವಿಯರ್ಲಾತೆ ಮಣ್ಣು ದಾಡಿಟ್ಟಿತ್ತನಾರು ಸಾರ ಜಡೆನ ಉಲ್ಲಾಯನಿಂಚಿನ ಮಹಾಶೇಷೆ ಈ ಭೂಮಿನ ದೇಪ್ತದ ಬರ್ತದೆ ಪನ್ಪ್ರಂಚಿನ ಸತ್ಸಂಕಲ್ಪ ಸತ್ ಸತ್ಯನು ತೆರೆಯೊಂದು ಈ ತುಳುನಾಡದ ಒರ್ಮೆಲ್ಲ ನಾಗಾರಾಧನೆಯನ್ನು ಮಲ್ತೊಂದುಲ್ಲ ಅಂಚಿನ ನಾಗರ ಪಂಚಮಿದ ಪರ್ವಕಾಲಂದು ನಾಗದೇವಿಯರ ನಂಗೆ ಪ್ರತಿಯೊಂಜಿ ರೀತಿ ಇಡ್ಲ ಅನುಗ್ರಹ ಮಲ್ಪುವೆರು ಪನ್ಪ್ರಂಚಿನ ಆ ಸದ್ಭಕ್ತಿ ನಮ್ಮ ಉಡಲಡು ಪ್ರತಿಯೊರಿಯನ್ನ ಉಡಲಡ್ಲ ಇಕ್ಕೊಂಡು ಅರಸುಲೆ ನಾಗದೇವಿಯರಿಗೆ ತನು ಮೈಪುವ ನಮ್ಮ ಪೇರನು ಮೈಪುವ ದಾಯಗೆ ಪೇರನ ಪರ್ಲಂದಾಂಡ ಸರ್ವರೋಗಗಳ ದೂರ ಆಪುಂಡು ಈ ಭೂಮಿಗೆ ಪೇರನ ಪಡಿಯಂದಾಂಡ ತಂಪು ಆಪುಂಡು ಭೂಮಿ ಈತನ ಅಂಚಿನ ದುಷ್ಟಶಕ್ತಿಲು ಪೂರ ದೂರ ಆಪ ಅಂದು ಅಂಚಿನ ಪೇರ್ನ ನಾಗ ಸಮರ್ಪಣೆ ಮಲ್ಪುವ ನಾಗರ ಪಂಚಮಿದ ಪರ್ವ ಕಾಲುಡು ಈರ್ನ ಒಕ್ಕೆಲ ಸಕ್ಕೆಲ ದಕ್ಲ ಪೂರ ಬತ್ತದ ಸೇರ್ತೇರಿ ಈ ನಾಗನ ಕಟ್ಟೇರಿ ತುಯ್ಯರ ಅಲಂಕೃತ ಆತನ ನಾಗನ ನಾಗದೇವೇರಿ ಆ ನಾಗದೇವೇರಿಡ ಪ್ರಾರ್ಥನೆ ಮಲ್ತೊಂದು ಈ ಬುದ್ಧರು ಪೂಜೆಯನ್ನು ಮಲ್ಪುತ್ತ கடல் அட்டுடு பகிலதேவி கடல் அட்டுடு நுகனு ஜாயதே. ಸ್ವಾಮಿ ನಾಗಬ್ರಹ್ಮರೇ, ತುಳುನಾಡದ ಪುಣ್ಯಭೂಮಿನ ತೆರ್ತಬತ್ತನಂಚಿನ ಮಹಾಶಕ್ತಿ ಬಂತ ನಾಡೋರ್ ಮೇಲ ಈರೇನು ನಮ್ಮೊಂದೊಂದು ಪ್ರತಿಯರೆಲ್ಲ ಭಕ್ತಿ ಶ್ರದ್ಧೆ ಶ್ರದ್ಧೆ ಭಯ ಭಕ್ತಿಡು ಈರೇನ ಆರಾಧನೆ ಮಂತೊಂದು ಪುತ್ಯದ ಈ ಮೂಡುಡು ಇಪ್ಪನಂಚಿನ ಪ್ರತಿಯರೇ ನಾಗರಿಕರಲ್ಲ ಒಕ್ಕೆಲ್ಸ ಕೇಳ್ದಕ್ಕಿಲ್ಲ ಈರೇನು ಬಂತದ ಆರಾಧನೆ ಮಂತೊಂದು ಮಹಾರಾಜರನ್ನು ಸಮ್ಮುಖಳು ಎಂಕ್ಲ ಮಂತನಂಚಿನ ಆಚಾರ ವಿಚಾರಡಾವಡು ಪೂಜೆ ಪುರಸ್ಕಾರಡಾವಡು ಪಂಪಿಪಾತೆರಡಾವಡು ಒಂದೆತ್ತ ಸಾವಿರ ತಪ್ಪಿತ್ತು ಅಂಚಿನ ತಪ್ಪನು ಪೂರ ಸಾಧಿಸ ಒಂದು ಎಂಕ್ಲ ಮಂತನಂಚಿನ ಪ್ರಕ್ರಿಯೆಯನ್ನು ಸಂಪೂರ್ಣವಾಯಿತು ಸಹಮತೊಡು ಈ ಸ್ವೀಕಾರ ಮಂತೊಲ್ಲಿ ಪ್ರತಿಯೊರಿಯನ ಜೀವನದ ಆಯುಷ್ಯ ಆರೋಗ್ಯ ಸುಖ ಸೌಭಾಗ್ಯನ ಕೊರದು ಪ್ರತಿಯೊರಿಯನ ಜೀವನದ ಉತ್ತರೋತ್ತರವಾಯಂಚಿನ ಅಭಿವೃದ್ಧಿ ಮಂತು ಕೊರ್ಪುಂಜಿನ ಮಹಾಪುಣ್ಯವಾರ ನಾಗದೇವತೆಗಿಂದ ಪ್ರಾರ್ಥನೆ. ಪಗಿಲು ಕತ್ತಲೆ ಅಗಲ ಮೈಮಿನ ಸ್ವಾಮಿ ನೆಮ್ಮದು ಬನಟು ಎರಗುವೆ. ನಾಗರಾಜರೇ, ಪೂಜೆ ಪುರಸ್ಕಾರ ಮುಗಿಂಡು ಅಂಚನು ಬಣ್ಣಾಗ ತನ್ನ ಕರ್ತವ್ಯನು ಮುಗಿಂಡದು ಬಣ್ಣದ ಸೂರ್ಯದ ದೇವರೇ ಇತ್ತೆ ಕಂತೊಂದುಲ್ಲೆ ಕತ್ತಲೆ ಆಯನಂಚಿನ ಪೊರ್ತು ನಮ್ಮ ಗೂಡುಗು ಸೇರಿಯರಿಜ್ಜಿ ಎಲ್ಲದ ದಿನ ತಾನಿಲ್ಲ ಅನ್ನದಾನ ಬೋಡಾಯನಂಚಿನ ಕಾರ್ಯಕ್ರಮ ಉಂಡತ್ತಿ ಐಕ ಬೋಡಾದ ಈ ನಾಗನ ಕಟ್ಟದ ಸುತ್ತಮುತ್ತ ನಮ್ಮ ಪೂರ ಜತ್ತಿದ ವಿಶ್ರಾಂತಿನ ಪಡೆಯ ಅಂಜನೆಗಳು ವಿಶ್ರಾಂತಿ ಪಡೆ ವಿಶ್ರಾಂತಿ ಪಡೆಯ. ಮಾತೆಲ್ಲ ವಿಶ್ರಾಂತಿ ಪಡೆದು ಎಲ್ಲದಲ್ಲಿ ಅಪ್ಪೆ, ಅಯ್ಯ ತಾಯಿ ದೂರ ಉಂಟುದ ಕಾರಣ ಉಂಟು ಬಿಟ್ರೆ ಯಾನ ಕನಿಪನ್ಪುನಂಚಿನ ಪೊಣ್ಣು ಜಾತಿ ಇನ್ನೊಂದು ಪೋಯಿಂದಾಂಡ ಎನ್ನ ಜಾತಿ ಕುಲ ಗೋತ್ರ ಒಂದು ಎಕ್ಕೆ ಸರಿಯಾದ ತಿರುದಿ ಸರಿ ಅಂಚಾದಿ ಪವಿತ್ರವಾಯಿನಂಚಿನ ಕ್ಷೇತ್ರ ಒಂದು ನಾಗದೇವೇರ್ನ ಕಣ್ಣದ ತೋಜುನಂಚಿನ ದೇವರೇರು ಕೇಂಡ ಒಂಜಿ ಈರು ಕೊಡವಂಜಿ ಆ ನಾಗದೇವರಿಗೆ ಅಂಚಿನ ದೇವೇರ್ನ ಕೈತಲತ್ತ ಮನತ ಕೈತಲ ಬರ್ತದೆ ಎನ್ನಂಚಿನ ತಿತ್ತ ಜಾತಿದಾರ ಪ್ರಸಾದನ ಗೆದ್ದುನಲ್ಲಿಯೇ ಬಲ್ಲೆಗೆ ಬಿಟ್ರೆ ಅಪ್ಪೆ ಅಯ್ಯ ಈ ಅಂಚಿ ಇಂಚಿ ಸುತ್ತುನ ಇನ್ನು ತೂಯೆ ಹ ಎತ್ತನ ಇಂಕ ನಿದ್ರೆ ಬೈತು ಹ ಅಂಚಿ ಪೋಯಿನ ಎಲ್ಲ ಇಂಚಿ ಬತ್ತೆ ಗೊತ್ತಾಂಡಿಂಕೆ ಬತ್ತು ತೂನಗ ಹ ಇದು ಅನ್ನು ನಿನ್ನ ಮನಸ್ಸುಡುಂಡು ಅಂದೆ. ಪ್ರಸಾದನು ಪಡೆಯೋಡು ಐಕೆಯಾನ ಅರ್ಹತೆನು ಹೊಂದುನಾಳು ಅಂದ ಅತ್ತ ಆದ ಪನ್ಪುನವು ಬೇಜಾರು ಅಂದು ಬಿಟ್ರೆ ತೀರ್ಥ ಜಾತಿ ದಾಳನು ಪಂಡದು ಅಂದೆ ದೇವರಿಗೆ ತೀರ್ಥ ಬಿತ್ತು ಪನ್ಪುನಂಚಿನ ವ್ಯತ್ಯಾಸ ಉಂಟು ಭೇದ ಭಾವ ರೂಪ ಗುಣ ಗಂಧ ಇಜ್ಜಂತನಂಚಿನ ಒಂಜಿ ಶಕ್ತಿಯನ್ನು ಬಂಡ ಈ ಶಕ್ತಿ ಅವರಿ. ಅವು ದೇವೇರೆಂದು ನಮ್ಮ ಆರಾಧನೆ ಮಲ್ತದ ಸತ್ಯ ಐಕೆ ಬೋಡಾದು ಈ ಪ್ರಪಂಚಡು ಈ ಸರಿಯಾದ ತೂಲ ಆ. ಪ್ರತಿಯೊಂಜಿ ದೇವಸ್ಥಾನದ ದೇವೇರ್ಲ ತಿಕ್ಕಿನ ತೀರ್ಥ ಜಾತಿ ತಗಲಿ ಆ. ದಾಯ ಬೋಡಾದು ದಾಯಿಗೆ. ಅಟ್ಲೆನ ಮನಸ್ಸು ಪರಿಶುದ್ಧವಾತುಂಡು ಪನ್ಪಿನಂಚನ ಕಾರಣಕ್ಕೂ ಬೋಡಾದು ಆ. ಈ ತೀರ್ಥ ಜಾತಿ ದಾಳನ್ನು ಪನ್ಪಂಚನ ಕಡಿಪಣ್ಪುನಂಚನ ಪೊಣ್ಣು ಅಂತ ಬೇರೆ ಬೇಜಾರ ಜೀವನುರ್ಚಿ ಹಾ. ಈ ಪ್ರಸಾದನ ಪನ್ವೇಡ ನಿಕ್ ಉತ್ತರೋತ್ತರವಾಯಿತು ಅಭಿವೃದ್ಧಿ. ಜಿಡಿನಿಯೇಳು ಪುಡುಪಾದವಲು ನಾಗೇ ನಾಗಿಣಿ ನಾಗೇ ನಾಗಿಣಿ ನಾಗೇ ನಾಗಿಣಿ ಜಿಡಿನಿಯೇಳು ಪುಡುಪಾದವಲು ನಾಗೇ ನಾಗಿಣಿ ನಾಗೇ ನಾಗಿಣಿ ನಾಗಿಣಿ ನಾಗಿ ನಾಗಿಣಿ. ಇಡಲಿಯೇಳು ಬುಡುಪಾದಗುಲ ನಾಗಿ ನಾಗಿಣಿ ಆ ಕಡಲ ಪುಡಿದ ಮಣ್ಣಿನಿ ನಾಗ ಪಂಚಮಿ ಆ ಕಡಲ ಪುಡಿದ ಮಣ್ಣಿನಿ ನಾಗ ಪಂಚಮಿ ನಾಗ ಪಂಚಮಿ ಮಡಿದ ಪೂಜೆ ಪುರುಷ ಮಡಿದ ಪೂಜೆ ಆ ಕಡಲ ನಡುಟ ಶೇಷ ನಿರಲೆ ಜನ್ಮೋವ್ಯಾಪಿನಿ ಕಡಲ ನಡುಟ ಶೇಷ ನಿರಲೆ ಜನ್ಮವ್ಯಾಪಿನಿ ಹುಲ್ಲಿನ ಪೂಜೆಗೆ ಸೊಪ್ಪಿನ ಮಲ್ಲಿಗೆ ಜಾಜಿ ಗಮಗಮ ಹುಲ್ಲಿನ ದಕ್ಷಿಣ ಬಂದರು ಆರತಿ ಬಂದರು ಬಲವ ಸಂತೋಷಯ ಹುಲ್ಲಿನ ಪೂಜೆಗೆ ಸೊಪ್ಪಿಗೆ ಮಲ್ಲಿಗೆ ಜಾಜಿಯ ಘಮ ಘಮ ಮಿಚ್ಚಿದ ಪಾರಿನ ಕುಂಜದ ಮಾಣಿಗ ಇಂಜಿಗ ಬಲ ಬಲ ಮಿಚ್ಚಿದ ಬಾರಿನ ಪುಂಜದ ಮಾಡಿಗೋ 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 ಇಂಜಿಗೆ ಬಲ ಬಲ ಕೊರವಂಡಿ ಇಂಜಿಗೆ ಬಲ ಬಲ ಕೊರವಂಡಿ ಬಲ ಕೊರವಂಡಿ ಬಲ ಕೊರವಂಡಿ ಇಂಜಿಗೆ ಬಲ ಬಲ ಕೊರವಂಡಿ ವಂಚನೆ ಮಲ್ಪಯೇ ವಂಚನೆ ಮಲ್ಪಯೇ ಪಂಚ ಪಗರಿಗೂ ತಟ್ಟಿಗೆ ಸೇರಿಲ್ಲ ಮನದಿಂಜಿ ವಂಚನೆ ಮಲ್ಪಯೆ ಪಂಚ ಪಗರಿ ಬಿಗು ಅಂಜಿ ಬಿಗು ತಟ್ಟಿಗೆ ಸೇರಿಲ್ಲ ಬಿಗು ತಟ್ಟಿಗೆ ಸೇರಿಲ್ಲ ಮನದಿಂಜಿ ಹೆಚ್ಚಿನ ಮಾಡಿದ ಮುಂಚಿನ ಮಾಡಿದ ಇಂಚಿಗೆ ಬಲ ಕೊರವಂಜಿ ವಂಚನೆ ಮಲ್ಪಯೆ ವಂಚನೆ ಮೆಚ್ಚಿದ ಬಾರಿನ ಮುಂಚದ ಮಾಡಿದ್ದು ಇಂಚಿಗೆ ಬಲ ಬಲ ಕೊರವಂಜಿ ಇಂಚಿಗೆ ಬಲ ಬಲ ಕೊರವಂಜಿ ಇಂಚಿಗೆ ಬಲ ಬಲ ಕೊರವಂಜಿ ಹೊಲವಂಜಿ ಅರಸುಲಿ ಅರಮನೆಗೆ ಬತ್ತದ ವೇದೋದಿನ ಕರೆಂಡು ಹಾ ನಾಗದೇವರಿಗೆ ತನುಪಾಡ್ನಂಚಿನ ಈಗಳಿಗೆ ಎಲ್ಲದಾಲಿಗೆ ಇತ್ತಿನಂಚಿನ ಮಾತ ಪೂಜಾ ಕೈಂಕರ್ಯನ ಮುಗಿಪರೆ ಹಾ ಇಂಕಲ್ಲ ಬಟ್ಟರೆ ಪಂಡೆರು ವಿಶ್ರಾಂತಿ ಪಡೆಯಲೆ ಮಾತೆಲ್ಲ ಮುನ್ಪಡಿ చెప్పులు ఏర్పండి ನಡು ಇರ್ಲಿಡು ದಾದನ ಒಂಜಿ ರೀತಿದ ಕನ ಕನಟು ಉಚ್ಚಿದೋಜಿಡು ಅಂದಿ ಮೋಡಿದ ಲಕ್ಕದ ಪಾರದು ಮತ್ತೆ ಹಾ ದಾದ ಅಂದು ಗೊತ್ತಾಯಿತು ಇಂಕ್ಲ ದಾದ ಅಂಡದ್ ಗೊತ್ತಾಯ್ತು ಯಾರು ಎರಡೋಜಿ ಕೈಪತ್ತಿಯೇ ಹಾ ಕಣ್ಣು ಪುಳದು ತೂಪೆನೆ ಈ ಉಲ್ಲ ಯಾನೆ ಅಂದ್ ದಾದ ವಸ್ತು ಉಂದರ ಈ ಎನ್ನ ಕೈತಲ್ ಉಂಟುದ ಹಾ ನಿನ್ನನ್ನು ತೂವಿನಾತೆಗೆ ಹಾ. ಎನ್ನ ಮನಸ್ಸಿನ ದಾದಾನಂದು ಗೊತ್ತುಜಿ ಈ board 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 ಬಂಪಿನ ಆಶೆ ಒಂದುಂಟು ನಾ ದಾದಾ. ಕನ್ನಡ ಪಾತೆರ್ನವ ಈತೆ ಹಾ. ಪಣಪಿನವ ಈತೆ ಮನಸ್ಸಿನ ಅಂಗ ಆತಂಡು ಹಾ. ಈ ಎಂಕ ಬೋಡುಂದಾತಂಡು ಫಲ ಅರಸುಲೇ ಒಂದು ಏತ ಸರಿ ಒಂದು ಪಾಡುದಾದೆ ಮುನಿ ಮನಸ್ಸು ತಡೆ ಒಂದಿಚ್ಚಿ ಅರಸುಲೆ ಏನು ದೇವರಿತ್ತಿ ಲೆಕ್ಕ ಈ ಎನನ ಬಯಕು ಮನಸ್ಸು ಬಂದರೆ ಪಲ್ಲೆಗೆ ಎನ್ನ ಸ್ಥಿತಿ ಇತ್ಯಾಂಚಾತದೆ ತಾಯಿಗೆ ಅರಸುಲೆ ಬುಡದಿನ ಕಲೆಯುಣ್ಣಿನಾರಿ ಆಂಡಲ ಊರದ ಅರಸಾಯನಾಯಿ ಏತಲ ಮದುವೆ ಆವಲಿ ಪಟ್ಪುನ ಒಂಜಿ ಪಾತ್ರ ಉಂಡು ಅವು ಅರಸು ಧರ್ಮ ಆಂಡ ಆ ಪೊಣ್ಣು ಏರಿ ಎಂಚ ಪನ್ಪಿನವು ನಮ್ಮ ತೆರಿದು ಮದುವೆ ಆವಳಿ ಅರಸುಲು ಅಂಚನೆ ಎರುನೀರು ಬಯಕೇರಿ ಕಾಡು ಪುಟ್ಟಿನಂಚಿನ ಪುರ್ಪಯ್ಯಾನಂಚು ಕಾಡು ಪುಟ್ಟಿನಂಚಿನ ಪುರ್ಪ ಅಂಚನೆ ಇಪ್ಪುಣಿಚ್ಚಿ ಬಾಡದಲ್ಪನೆ ಪೋಪುಂಡು ಆಂಡ ನಾಡು ಅರಗಿನಂಚಿನ ಪುರ್ಪು ದೇವರನ್ನ ಮುಡಿಕ ಸೇರುಂಡಿಗೆ ಕಾಡುದೆತ್ತಿನಂಚಿನ ಪುಣ್ಣನೆ ಬಯಕುನಂಚಿನ ಮನಸ್ಸು ಬಂದರೆ ಇವೆ ಒಂದು ಏತ ಸರಿಯೆಂದು ತೋರಿದ ಅರಸುಲು ಇರೆಗೆ ಐಗಾತ್ರಿ ಅನ್ನೊಂಜಿ ಪಾತ್ರ ಪನ್ನುದೆ ಲೋಕುಡು ಕಾಮ ಪನ್ಪಿನ ಉಂಡು ಆಂಡ ಅವೆ ನಮ್ಮ ಮಾತ ದಿಕ್ಕಿಲ್ಲ ಯೋಚನೆ ಪನ್ಪಿನ ಬಲ್ಲಿ ಎನ್ನಂಚಿನ ಪೊಣ್ಣನ ಬೈಕು ನಾವು ಸರಿಯತ್ತೆ ಏನನ ಮದಪದ ಅರಸುಲೆ ದಮ್ಮಯ್ಯ ಬೊಚ್ಚೇಂಚಿನ ಬೇಲೆ ಮನ್ಪಡೆ ಈ ತಿತ್ತ ಜಾತಿಗಳು ಅಂದಿ ಯಾನ ಅರಸು ಅಂದಿ ಅರಸಾನೆ ನಾನು ಧರ್ಮವುಳ್ಳ ಮದ್ವೆ ಅವಳಿ ಪನ್ಪಿನ ಧರ್ಮ ಹೊಡಿತಿನ ಅವನ್ನಿ ಅವಿನ ತಂಕನ ಪೋಪಿನ ಒತ್ತಿ ಇತ್ತೆ ಉಲ್ ಪಾತಿರ್ದೆ ಪೊರ್ತು ಕಳೆಪಿನ ಅತ್ತಿ ಮನಸ್ಸದ ಆಶಾದಾನ ಅವನು ತೀರಿಕೊಡು ಬಡವಾದಗಳೇ ತಿನ್ನೋಡತ್ತ ಅಂದ್ರೆ ಬಡವನ್ನೇ ನನಗೆ ತಿಂದ್ರೆ ಅಪ್ಪಡ ಇತ್ತೇನ ಮನಸ್ಸಿಗೆ ಏನು ಈ ದಾದ ಪನ್ಪನ ನಿನ್ನ ಕೆಬಿಕ ಮೂರ್ನ ಒತ್ತೆ ಮನಸ್ಸಿಗೆ ತೊಂದ್ರೆ ಅಂಚಾದಿತ್ತ ಪನ್ಪೆ ನಿಕ್ಕು ಒವೇ ರೀತಿಯ ವಂಚನೆ ಮಲ್ಪುಜಿ ನಿಕ್ಕು ದಾದ ಏತ ಪಣವು ಬೋಡುಕೆ ಇಲ್ಲ ಅವೇನೇ ಅನು ಬರ್ಪೆ ಎನ್ನ ಮನಸ್ಸಿಗೆ ಸಂತೋಷ ಆಪಿ ಲೆಕ್ಕ ಈ ಎನ್ನ ಕೈತಲು ತೊಡು ಬಲ ಮನಸ್ಸು ಪಿರ ಮಲ್ಪುಡ್ಚಿ ಪಿರ ಮಲ್ಪುಜಿ ದಾಯಿ ಗೊತ್ತುಂಡಿ ಎಂಕುಂಜಿ ಆಶ್ರಯನು ಕೊಡ್ತಾರೆ ಎಲ್ಲವರ್ತೆ ಪೊಣ್ಣು ನಡಲ ಎಡ್ಡೆ ಆಶ್ರಯನೇ ಅನು ಕೊರ್ಪೆ ಎಡ್ಡೆ ಪಣವನ್ನು ಕೊರ್ಪೆ ಈ ಗಳಿಗೆ ಒಂದು ಹಾಡು ಮಲ್ಪ ನಿನ್ನ ಸಾಧಿಗೆ ಇಡೀ ದೇವರಾದ ಬರಡು ಅಂಚೆತ್ತನ ಮಾತೇನೊಟ್ಟಿಗೆ ಕೊರ್ತು ಕೊಕ್ಕ ಉಂಡು ಈ ಎನ್ನೊಟ್ಟು ಉಪ್ಪೋಡು ಈ ಎಂಕು ಕೋಡೊಂದು ಆಶೆ ಆಗ್ತದೆ ತಡೆ ಬಲ ಹುಲ್ಲಿನ ಪೂಜೆಗೆ ಸಂಪಿಗೆ ಹಾಗೆ ದುರ್ಗಸಿ ಬಂದ ಸರ್ಪದ ಕೊಡದ ಸರ್ಪ ನಾಗರ ಪಂಚಮಿದ ಪುಣ್ಯ ದಿನ ಇನಿ ಸರಿ ಈ ದಿನ ತಾನಿ ನಾಡದ ಭಕ್ತರು ನಂಕ ತನುಮೈಪೇರು ಹೂವಿಂಗಾರದೆ ಪೇರು ಸರಿ ಮಂಜಾಂದ ಬಡಿಬಿಡ್ಪೇರು ಶ್ರದ್ಧಾ ಭಕ್ತಿರ ಆರಾಧನೆ ಮಾಡ್ಪೇರು ಅಂಚಾಂದು ಕೊರ್ನಂಚಿನ ತನುನು ಪರಿಯರ ಬತ್ತುಂಡ ಮುಲಾಯಿನ ಘಟನೆ ತುಯ್ಯನ ನಾಗರಾಜ ಬನ್ಮಿನ ಅರಸು ಅನ್ಯಾಯ ಮಲ್ತದೆ ಸರಿ ದಾಯನ್ಯಾಯ ಮಲ್ತೆ ತನ್ನ ಕೈಟಿ ಗರುಡೋರೇಕೆ ಉಂಟು ಬರುವಿನ ಕಾರಣ ತಾನು ಮಲ್ತಿನವೇ ಸರಿಯಿಂದ ಎನ್ನಿದತ್ತ ನಾನು ಬುಡಾಲಿ ಅಂತ ತಾನು ನಮಕ ಸೇರುಡು ಆಯ್ನತ್ತೆ ಕಡಲಿತ್ತಿನಂಚಿನ ಸಾರಜಿಡೆತ್ತ ಶಯನಗೆ ಸೇರುದಾಯಿನ ಅಂಡ ಮೂಲು ದಾದ ಅನ್ಯಾಯನ ಮಲ್ತೊಂದುಲ್ಲೆ ಗರುಡ ರೇಖೆ ಉಂಡು ಬಂದು ತಾನೇ ಮೆರೆಯೊಂದುಲ್ಲೆ ತಾನೇ ಅಹಂಕಾರಡು ಮೆರೆಯೊಂದುಲ್ಲೆ ಮುಕಲೆಗೆ ಇಂಚ ಸರಿಯ ಪನಿಗೆ ಈ ಮಣ್ಣು ಶುದ್ಧ ಆದ ಭೂತ ಅಂಚಾದ ದೀತಿನಂಚಿನ ತನ್ನನ್ನು ಕಂಕಣ ಪಾಡಿ ಈ ಮಣ್ಣು ಕೊಡಪು ತುಕ ಮಲ್ಲು ಮಲ್ತರು ತೂಲೆ ಮಲ್ಲು ಮಲ್ತರು ತೂಲೆ ತೂಲೆ ಮರಿಗುಲೆ ತಿಲ್ಲು ಮಲ್ಲು ಮಲ್ತರು ಅಯ್ಯಾ ಬಲ್ಲೆಗೆ ನಾಗ ಬನಬಂತಿನ ವಿಚಾರಣೆ ತೆರಿನಂಚಿನ ಈರಿನದ ಸೇರಿಯರು ಈಮೇಗೆ ತೂಲೆಗೆ ಕಲತಿಂತಿನಂಚಿನ పేరు ತೋಜೊಂದಿಜ್ಜಿ పోత కంకణ పోడుతుండు మరి బలిపుడొచ్చిన బుర్రనీకి తువ్వుతుల్ల ఎక్కి ఆశ్చర్య అవుతుండు ఇక పోడిగా అవుతుండు అసలు ఇక పోడిగా అవుతుండు ಅದು ಪೋಯಿನಂಚಿನ ವಿಚಾರವು ನಾವು ಎನ್ನೊಂದು ಕುಲ್ಲೊಂದು ಅಂಡ ನಮ್ಮ ಬದುಕಿಡೆಗೆ ಉಂಟು ಬೋಕು ನಮ್ಮ ಬಲ್ತಿನ ತಪ್ಪು ಪಟ್ಟು ನಾವು ನಂಕು ಗೊತ್ತಾಂಡಲ್ಲ ಎಲ್ಲದಾನಿಗೆ ಊರ್ದ ಕಲೆ ಗೊತ್ತಾವರೆ ಬಲ್ಲಿ ಒಂಜೇ ಪಾತೆರ ಪಂಡ ಯೋಚನೆ ಮಲ್ಪೊಚ್ಚಿ ಇನಿತ ವಿಚಾರ ನಿಕ್ಕಲ ಎಂಕಲ ಇರುವೆರೆಗೆ ಪುಣ್ಣ ಬೊಕ್ಕದ ಕಲೆ ಗೊತ್ತಾ ಒಂದು ಲೆಕ್ಕ ಉಪ್ಪಡೆ ದೇವೇರು ತೋಜಾ ಇಲ್ಲೇನ ತೋಜಾಯಿ ತಾದಿರು ನಮ್ಮ ಸೂರ್ಯ ಉದಿತಿನಪ್ಪಲೆ ಎಂಚ ಲೋಕకు గొల్పాపులు వంటలో సత్యనా అవే ఈ పుట్టిగల బూడు మంత్రి వరకు గూడు గుప్పితారు అనుకున్న అదే సత్యం ಒಂದು ಊರು ಅಡ್ಡಿ ಅವడున్నాడు ಬೂಡಿ ಅಡ್ಡಿ ಅವడున్నాడు ಮಂತ್ರಿ ಅಲ್ಪ ಎಟ್ಟೆಗೋಳಿಗೆ పుట్టిగల మంత్రి మహారాణి పండుగని ಸಾಂಸಾರಿಕವಾದ ಮಾಡೋಣ వరి మగ్గెల్లి బుడాది సౌపర్ణిక మనకు ಬಾಲಯಂದ ಕೈకు ಕೊರಿಯಲು ಅಲ್ಪೋಯಲು ಉಳ್ಳೆ ಅರಸುನ ಮೋಲೆನಂಗತ್ತು ಒಂದಿನ ಜನకు ಉಪ್ಪೆ ಎನ್ನ ಮನತು ಒಂದಿನ ಲಿಚ್ಚಿ దాని ಕಾರಣ ಅಗಲ ಕಷ್ಟದ ಸುಖನ ಸುರುಟು ಮತ್ತು ಮಲ್ಪುನೇಳ ಅಂಚ ಇನ್ನ ಆಲೋಚನೆ ಮತ್ತು ಗುಲ್ಲಕ ಏರೋ ಏನಂತುವರ ಬತ್ತಿದೆ ಬರೊಂದು ಪಂತರಿಂದ ಅತ್ತಂಡ ಅಪ್ಪದಲ್ಲೇ ಬರ್ತದೆ ಅವೇನು ಗುರುತು ಇಡ ಬತ್ತಿನ ತಪ್ಪು ಆಕ್ಷೇಪಣೆ ಬರ್ತೀಯ ಈ ಬತ್ತಿನವ್ರನ್ನ ಪಾವನಾನುಂದೆ ಪನ್ಪುನ ಏಯಂ ಅಂಚಿನ ಅನ್ಪುನ ಒಂಜಿ ಕಾರಣದಂತ ಈ ಬರ್ತಿನ ಅವತ್ತಿ ಅಂಚಂದಿ ಈರ ಯೋಗ್ಯತೆ ತಾನೆ ಏನ ಗುರ್ತದ ಬರಡು ನಿಧಾಲಚ್ಚಿ ಬರಡು ನನ್ನ ಕಾರಣಪ್ಪಂದು ಬರೇ ಉದ್ದೇಶಪೂರ್ವಕವಾದ ಈರೇನು ತೂವಡುಂದೇ ಬರ್ತೀನಿ ಏನಂತ ಒಂದು ದಾನಯ್ಯ ತಪ್ಪು ನಡತದ ಕೊಂಡು ತಪ್ಪು ತಪ್ಪು ನಡತ ಮಲ್ತನವರು ಸ್ವಲ್ಪ ಏರನ್ನು ಬಂದ್ಲಿ ಅಕಲೆ ಶಿಕ್ಷೆ ಬರ್ಪುನಂಚಿನ ಜಾಗರಿತ್ತಿನೇಯ ಮಂತ್ರಿನ ಸ್ಥಾನಡಿಪ್ಪುನವು ದರೆಯೊಳು ನಾನಾ ಚಾತುರ್ಯವಂ ಬಲ್ಲಡೆ ಮಂತ್ರಿಯ ಮಂತ್ರಿ ಪ್ರತಿಯೊಂಜನ್ಲ ತೆರಿನಾಯ ಮಂತ್ರಿ ಅವರು ಹೌದಪ್ಪ. ಒಟ್ಟು ಆ ಪೀಠೋಡು ಬೋತು ಕುಲ್ಲು ನಾಡೆಗಾಯ ಮಂತ್ರಿಯಿಂದ ಆಪುಜೆ. ಏರೇರು ಪಟ್ಟಕಟ್ಟ ನಾಡೆಗೆ ಪೂರಾ ರಾಜಕೀಯದ ಸವಿಸ್ತಾರವಾಯಂಚಿನ ವಿಚಾರಗಳು ಆಯ್ಗ ತೆರಿದಿಪ್ಪೊಡು ಒಂಜಿ ಅರಸ ನಾಯಕ ವಂಶ ಪಾರಂಪರ್ಯವಾದ ಅರಸತ್ತಿಗೆ ಬರು ಈ ಮಂತ್ರಿ ಬರ ಪನ್ಪುಲಲ್ಪ ವಂಶ ಪರಂಪರೆ ಬರ್ಪುನಲ್ಪ ಆಲೋಚನೆ ಮಲ್ಪಡ ದೇಶ ಪನ್ಪುನೈನ ಶರೀರವನ್ನು ನಮ್ಮ ಸ್ವೀಕಾರ ಮಲ್ತಂದ ಮಂತ್ರಿ ಪನ್ಪುನಾಯನ ತರೆತ್ತ ಸ್ಥಾನ ಗುರ್ತೇ ಖಂಡಿತ ಈರ್ ಮಲ್ಪುನಂಚಿನ ಶಾಸನೊಳು ಪ್ರತಿಯೊಂಜಿ ವಕೀಲ ಸಕ್ಕೈಲ್ ತಕ್ಕಲ್ಲ ಆಯ್ನ ಅನುಷ್ಠಾನ ಮಲ್ಪೊಡು ಮಲ್ಪಡೆ ಆತ ನಮ್ಮ ಪನ್ಪುನಂಚಿನ ಪಾತೆರ ಪ್ರತಿಯೊರಿಯಗಲ ನೀತಿದ ಪಾತೆರ ಆದಿಪ್ಪೊಡು ಒಂಜಿ ಅಕ್ಷರ ಇಟ್ಟು ಅವರ ಬಲ್ಲಿ ನಮ್ಮ ಜೀವನಲ್ಲ ಅಂಚನೆ ನಡಪಡತ್ತೆ ಖಂಡಿತ ಊರ ಜನತೆ ಇಲ್ಲದಲ್ಲ ದೋಸೆ ಹೊಟ್ಟೆ ನಮ್ಮ ಇಲ್ಲದ ಕಾವೇಲಿಯೇ ಹೊಟ್ಟೆ ಬಂಟ ಅಂತ ಎಂಕೊಂಜಿ ಅರ್ಥ ಪ್ಲಕ್ಕ ಪಂಡ್ರೋಲಿಯ ಬಟ್ರೆ ಪಂಡ ಏರೇರ್ನ ಸಮಸ್ಯೆದ ಬಗ್ಗೆ ಪಂಡರತ್ತೆ ಈರ್ನ ಮಗೆ ಎಲ್ಲ ಬಗ್ಗೆ ಚಂದ್ರಶೇಖರೇ ಎಲ್ಲ ಬಗ್ಗೆ ಬೋಡಿತಿನ ಅಂತ ಕಲ್ತಿನ ಬರ್ತದ ಕುಲ್ದೈತೆ ವಿದ್ಯೆನ ಕಲ್ಪಾದಾರಿಗೆ ಅಂಡ ವಿದ್ಯೆನೇ ಅತ್ತತ್ತೆ ಈ ಇದ ಮುಟ್ಟದ ನಡವಳಿಕೆಗೆ ತೂನಗ ಆಯ ಮಂತ್ರಿ ಆತ ಐದು ಎತ್ತರಗಳ ವಿದ್ಯಾ ದದಾತಿ ವಿನಯಂ ವಿನಯ ಇಜ್ಜಂತನಂಚನ ವಿದ್ಯೆ ಶೋಭೆ ಅತ್ತತ್ತೆ ಬುದ್ಧಿ ಇಜ್ಜಂತನಂಚನ ವಿದ್ಯೆ ಶೋಭೆ ಅತ್ತತ್ತೆ ನ್ಯಾಯ ನೀತಿನ ನಡಪನಾಯನೇ ನ್ಯಾಯದ ಸಾಧಿನ ತತ್ತೆಯಿಂದ ಅಂಡ ತಿದ್ದೊಡಾಯಿನ ಏರು ಅಮ್ಮನ ಸ್ಥಾನದಿತ್ತು ನಮಗೆ ಒಂತೆ ಸಾಧಿ ತಪ್ಪೊಂದುಲ್ಲ ಎಲ್ಲ ಬಗ್ಗೆ ಎಲ್ಲ ಬಗ್ಗೆ ಸಾಧಿ ತಪ್ಪಲೇ ಆಯ ಬಂಗಾರು ಬಾಲೆ ಅವಂಚನೆ ಬುಕ್ಕರಿಯನ ಜೋಕ್ಲಿನ ತೂನಗ ಆಕೆಲ ಮಲ್ತನವು ತಪ್ಪು ನಮ್ಮ ಕಣ್ಣಿಗೆ ತೋರಿದು ಬರ್ಕೊಂಡು ನಮ್ಮ ಇಲ್ಲ ಇತ್ತನ ನಮ್ಮ ಜೋಕುಲ ತಪ್ಪು ಮಲ್ಪನಾಗ ನಮ್ಮ ಬಾಲೆ ಅತ್ತ ಇಂಚ ಮೋಕೆದ ಪಾತೆರ ಬರ್ಕೊಂಡು ಅಂಚಂದು ಯಾನೆನ್ನಿ ನಾವು ತಪ್ಪು ಅಂದ ಈ ಪಂಪ ನಾವು ಸತ್ಯಂಗ ಅಂದ ಸ್ವಲ್ಪ ಎಂಚ ನಡತಿನ ಘಟನೆಯನ್ನ ಕಣ್ಣಾರ ತೂರಿನ ಘಟನೆ ಈರಿನ ಸಮ್ಮುಖ ಇನ್ನು ವ್ಯಕ್ತಪಡಿಸಾದ ತಪ್ಪು ಸಾದಿಡು ಗೋವಂದಿತ್ತಿನ ಬಾಲೆ ಚಂದ್ರಶೇಖರನ ತಿತ್ತುಡು ಒಂದು ಬಣ್ಣದ ಎರಡ ಪನ್ನಿಯರ ಬತ್ತಿನಿಯ ಅಂಚಿನವನಿ ಘಟನೆ ನಡತನ ಧಾರಾಳವಾದ ಮುರನ್ನ ದಿನತ್ತಾನೆ ದೇವಸ್ಥಾನಕ್ಕೆ ಯಾನು ಪೋದಿತ್ತೆ ಪೋದು ಪಿದೈ ಬನ್ನಗ ಜಾರಬೂಡುದರಸು ಪದ್ಮಿನ ಸೀರೆದ ಸೆರಂಗಿಗೆ ಕೈ ಕೊರೆದು ಒಯ್ತೊಂದಿತ್ತೆ ಅದೇ ಈ ತೀರ್ಪು ಎಲ್ಲ ಬಗ್ಗೆ ಮಾಡ್ತೇನೆ ಈರು ಪಾಂಡಿ ಲಕ್ಕನಿ ಎನ್ನ ಬಾಲೆ ಎಡ್ಡೆ ಅಂತೀನಿ ಏರ್ಪಲ ಎನ್ರ ಬಲ್ಲೆ ಮತ್ತೆ ನಂದಪ್ಪ ಲೆತ್ತಿದ ಈರ್ನ ಎತ್ತಿಬಿಟ್ಟೆ ವಿಚಾರಣೆ ಮಲ್ಪೆ ತಪ್ಪುನು ವಿಮರ್ಶೆ ಮಲ್ಪಡತ್ತ ಹಂಗಪ್ಪ ಮಗ ಅಮ್ಮೇರ್ನಕ್ಳು ಲೆತ್ತಾರ ಒರಿಗೆ ಯಾನ ಹನ್ನೆರಡು ಲೆತ್ತು ಲೆಕ್ಕಕ್ಕೆ ಅಂಚ ಏನನ್ನಲ್ಲ ಲೆತ್ತೇರ ಅಂತ ಹನ್ನೆರಡು ನಕಲು ಹನ್ನೆರಡು ನಕಲು ನೆನ್ನೆ ಹನ್ನೆರಡನೇ ಬಂದದ ಏನ ಐತುಲಾನಿಕ್ ಸಮಸ್ಯೆ ಕಾಲು ಲೆತ್ತೇರನ್ನು ಕಲ್ಪನ ಏರನೇ ಲೆತ್ತೇರಿ ಎಂಚ ಲೆತ್ತೇರಿ ಅಂತ ಪೋ ನಮ್ಮ ಗಾಂಗ್ ಲೆತ್ತೇರತ್ತ ಬೊಕ ಎಂಕಂತೂ ಹನ್ನೆರಡು ಲೆಪ್ಪುನಗ ಪೋಪುನ ಅಂಚಿನ ಒಂಜಿ ಬೇಡ ಪತ್ತೆ ಎಂಕ್ ಬರುವ ಎಂಕೊಂಜಿ ಗಟ್ಟಿ ದಮ್ಮೆದು ಕೂಡ ಲೈನೇ ಗಟ್ಟಿ ಆನ ಆಸದ ಅರ್ಪುದ ಬಂದ್ರೆ ಲೆತ್ತಾರೆ ಮಂತಿರ್ಲೆ ನಿನ್ನಲ್ಲ ಇದೆ ದಾಲ್ ಲೆತ್ತಾರ ಬಂದಾಗ ಲೆತ್ತಿನತ್ತ ಒಂದೇ ಅಲ್ಪ ಬರೀ ಈ ಬತ್ತ ನಾನು ಬೋರ್ಡ್ ಒಂತೆ ಗುರುತು ಮೂಲ ಇತ್ತದು ಬೋಲ ಿ ಭವಿಷ್ಯದ ಬಗ್ಗೆ ಚಿಂತನೆ ಮಾಡ್ತೀರ ಅಂದೆ ನಿಕ್ಕ ಬೋಡ್ತಿ ಅಂಚಿನ ವಿದ್ಯೆ ಬರ ಕಲ್ಪೋಯೆ ನಿಕ್ಕು ವಾನ ಮುನಿಗೆ ವಿದ್ಯೆ ಬೋಡು ಒಂತ ಕಲ್ತಿನ ಬಲ ಬೇತನ ಮುನಿಗೆ ವಿದ್ಯೆ ಬೋಡುದು ಮಂಡ ಅವೆಲ್ಲ ಕಲ್ಪೋಯೆ ವೈದ್ಯ ಆನಲೆ ನಿಕ್ಕ ಕಡಿಮೆ ಮಾಡ್ತಾನ ಕಡಿಮೆ ಮಾಡ್ತಂದು ಪಂಡ್ರೆ ಕಡಿಮೆ ಮಾಡ್ತಾನೆ ಯಾನೆ ಐಕ್ಯತ ತೆರಿನಕ್ಲು ಬನ್ನೆ ಬಾಲ್ಯದೊಳು ಮಕ್ಕಳಿಗೆ ಅಕ್ಕರ ವಿದ್ಯೆಗಳ ಕಲಿಪದಿರ್ದಡೆ ಕೊಂದಂ ಲಕ್ಕ ದಣವಿರಲು ಕೊಡಗುಂ ಚಿಕ್ಕಂದಿನ ವಿದ್ಯೆ ಪೊರಗುಂ. ಈ ಓಲಾ ವನಸಿಗೆ ಹೋಗ್ತೀನಿ ಗೋಡೆಡ್ ಬರತೀನಿ ಅಂತ ಇದ್ದಿರ ಆಟದ ಮಲಪುರ ನಿಕ್ಕ ಬರ ಅತ್ತ ಬನ್ನೊಂದಿತ್ತೇನೆ ಅವೇನು ಬಾಯಿ ಬಟ ಮಲ್ಪುರ ಎತ್ತಿನ పోతుంది ನಿಕ್ಕ ಅತ್ತ ದವ್ವಾರು ಸಂಪಜತೆ ಜಯನಂದಿರ ಅಪಗಪಗ ಈ ಪೂರಾ ಬಾಯಿ ಪಾಠ ಮಾಡ್ತಾನ ಈ ನಾನ ಈ ಆರ್ನ ಬಿರಿಯಾನಿ ಇಪ್ಪನೆ ಹಾ ದಾದಪ್ಪ ಜೀರಿಗೆ ದಾದ ಏನೇನು ಬತ್ತದೀಡೆ ಬಂತಿದ್ವೇರಿಂದ ಎನ್ನ ಆಕ್ಷೇಪ ಎತ್ತಿನ ಇನ್ನೊಂದು ಸಮ ಎನ್ನ ಬಗ್ಗೆ ಎಡ್ಡೆ ಸಮರ್ಥನೆ ಮಾಡ್ತಿದ್ವಿ. ಓಹೋ ಲೋಕಗೆ ನಮ್ಮ ಗೂಡಿಗೆ ದೇವರ ಬಂಪುಲ ತತ್ತಿನ ಭಟ್ ಕಣ್ಣಿಗೆ ದೇವತಿನಂತಿನ ದೇವರ ಭಟ್ ಅಂದ್ರೆ ಅಂದೆ ಈ ಇಂಚೊಬ್ಬ ದೇವಸ್ಥಾನದ ಬಾತಿಗೆ ಹೋಯಲ್ಲ ದೇವಸ್ಥಾನ ಅಂದೆ ಅಂದು ಪೋ ಒಂದು ದೇವಸ್ಥಾನ ಪ್ರಾಬ್ಲಮ್ ನಿಕ್ಕೊತ್ತಿ ಪೊನ್ನಿಗೆ ತಿರ್ತಿಕ್ಕಲ್ಲ ಸುಮಾರು ಜನ ಪೂಜೆ ತೊಂದರೆ ಪೊಂಜೋಣ ಆಯ್ತಡಿ ಪೋಯ್ ಜಾಜ್ ಮಾಡಿಗೆ ದೇವಸ್ಥಾನ ಪೋಯಿ ಏನು ಜನ ಪೂಜೆ ಅಲ್ಲ ನಿನ್ನಡ ಕೇಂದ್ರ ಪೂಜೆ ತಂದ್ರೆ ಪೋಯಿ ಏನು ನಿನ್ನಡ ಕೇಂದ್ರ ಗೆತ್ತೊಂಡ ಈ ಒಡೆ ಬಾತ ನಿನ್ನಡ ಕೇಂದ್ರ ಉಂತಿ ಅಲ್ಪ ಅದೇ ಓ ಒಂಜಿ ಪಣ್ಣನ ಬಗ್ಗೆ ಒಂಜಿ ಆರೋಚನೆ ಮಕ್ಕಳು ಎಂತ ಏನ ಗಾಡಿ ಬತ್ತಿ ಜತ್ತದೆ ಅಕ್ಲ ಒಂಚ ಪೋನಗ ಅವು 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 ನಿನ್ನಡ ವೈಟ್ ಬತ್ತಿ ನಿಂದಿಕ್ಕೇಂಟೇನೆ ಅಲ್ಲ ವೈಟ್ ಬತ್ತಿ ನಿಂದಿಕ್ಕೇಂಟೇನ ಕಾಂತಿಗೆ ಉತ್ತರ ಕೊರ್ಪಾಯ ತಾಂಡಲ ಆಯಾಗ ತಪ್ಪುಡ ಕೈ ಆಯ ತಪ್ಪಿಂದ ಇಯ್ಯ ಹಾ ತುಯ್ಯೆ ತುಯ್ಯನಾ ತುಯ್ಯೆ ಪಾತೇರಿಯನಾ ಬರ್ತೇನೆ ಬರ್ತೇನೆ ಅವಣ್ಣ ಈಟ್ ದಪ್ಪದ ಜೋಡು ಮಾಡುದು ನಾವು ಪುಟ್ಟಿಗಾರ್ದ ಅವಂಚ ಗಾಡಿ ಇಂಚ ಮೆಲ್ಲ ಮೆಲ್ಲ ಅಲ್ಪ ಜಾಗ್ರತೆ ಓ ಯಪ್ಪಕ ಆ ಕಾರ್ಡ್ ಇಂಚಿನ ಪಾಡಂದ ನಡಕೇಂಡೇನೆ ಇದು ಕಾರ್ಡ್ ಇಂಚಿನ ತೂತು ಜಾನೆ ಆ ಪೂರಿ ಅಲ್ಲ ಸತ್ತ ಬೋತಲ ನಡಕೇಂಡೇನೆ ನಿಕ್ಕ ತಾಯಕಿ ಅಧಿಕ ಪ್ರಸಂಗ ನಡಕೇಂಡೇನೆ ಅಂದ್ರೆ ಓ ಆ ಪಣ್ಣ ಮಿಸಿ ಕೈ ಕೊಡ್ತಾರೆ ಹೋಯನಿ ಅಂದ ಸತ್ಯನವು ಎನ್ನ ಮಗೆ ಅದು ಇಂಚ ಮಲ್ಪಲ್ಯ ಮಲ್ತಿಲ್ಲ ಅಂದು ನಿನ್ನ ಜೀವ ತಪ್ಪು ಮಲ್ದ ಜಯಾನಯೇ ಅಯ್ಯವ ಕೇಳಿ ಸತ್ಯನಾಡುವ ಸತ್ಯಯೇ ಸತ್ಯಯೇ ಒಪ್ಪಿದೆ ಮದುವೆಗೆ ಒಪ್ಪಿದ ಪೊನ್ನಗ ಒಪ್ಪಿದೆ ಮದುವೆಗೆ ಒಪ್ಪಿದ ಪೊನ್ನಗ ಒಪ್ಪಿದ ಪೊನ್ನಗ ತಪ್ಪ ಬರಲಾಲ ತೆಪ್ಪು ಕೊಡಯನ. ಪೊನ್ನಡ ಪಾತೆರ ಬೆಟ್ಟಿಗೆ ತಪ್ಪು ಒಂದು ಪೊನ್ನಡ ಪಾತೆರಟ್ಟಿಗೆ ಮಾತ ತಪ್ಪೇನಾ ಐತೆ ಮಿತ್ತ ಕೈ ಮಾಡಿರೋಣ ಒಂದು ಈ ರೀತಿಯನ್ನ ಪಾತೆರ ಮೇಲೆ ಪಕ್ಕ ಯಾರು ಅಮ್ಮ ನಿನ್ನ ಯಾರಿರ ಮಗೆ ಗೊತ್ತುಂಟ ಮಗ ಕೇಳ ತಾನೆ ಈರ್ನ ಮಗೆ ಅದೇ ಯಾರು ತಪ್ಪು ಮಾಡ್ತಾರೆ ಈ ಕೆಲಸ ಕೇಂದ್ರ ಬಂದು ಈ ತಪ್ಪು ಮಾಡ್ತಾರೆ ಅಂತ ಕೇಳೋಡಿ ಅಪ್ಪಾಜಿ ತಪ್ಪು ಮಾಡ್ತೀನಿ ಕೇಳು ಅಂದ್ರೆ ತಪ್ಪು ಮಾಡ್ತಾರೆ ಬಣ್ಣ ಏನು ಇತ್ತೆ ಈರ್ನ ಮಗೆ ಆನಂದತ್ತ ಈರ್ನ ಮಗೆ ತಪ್ಪು ಮಲ್ಪೇನ ಮಲ್ಪಂದ ಇಪ್ಪೇನ ಅಂತ ಆಲೋಚನೆ ಈರಗಿಚ್ಚ ಇನಿ ಮುಟ್ಟ ಎಂಕ್ ಈ ತಪ್ಪು ಮಲ್ಪುಜ ಈ ಎಡ್ಡಂತಿನ ವಿದ್ಯೆ ಕಲ್ತಿನ ನಿಕ್ ಬೋಳಿತಿನ ಪೂರ ಕೊರತ ಮಲ್ಪುನ ವಿಶ್ವಾಸ ಅತ್ತನೆ ಅಪ್ಪ ಇನಿ ಅಂಕ ತಪ್ಪು ಮಾಡ್ತಾನೆ ಬಣ್ಣ ಏರಿ ಏರ್ ಸಣ್ಣ ಏರಿ ಇತ್ತೆ ಬಣ್ಣ ಏನಿಂದ ಗೊತ್ತಾನ ತಾನೆ ಯಾರುಂಡತ್ತೆ ಸತ್ಯನೇ ವಾತೇನು ಈರ ಗಂಟ್ಲೆ ಅಂತೆ ಒಂಬೇನ ಗಂಟ್ಲೆ ಅದೇ ಏನು ಎನ್ನ ಅಪ್ಪ ಗಂಟ್ಲೆ ಅಂತೆ ನಾನು ತಪ್ಪು ಮಾಡ್ತದ್ದು ಜಿ ಈರ ಬಂದಿದ ಕಡೆ ಪೊನ್ನನ್ನು ತುಯ್ನಿ ಅಂತೆ ಮಾತಾಡ್ತೀನಿ ಮಾತಾಡ್ತೀನಿ ಕೈ ಮಾಡ್ತೀನಿ ಅಂದೆ ಕೈ ಬಾ ಇಟ್ಟಿಯ ಪತ್ತೊಂದಿನಿ ಮಾತ್ರಿ ಈಚೆ ದೇವಸ್ಥಾನ ಬರಿಕ್ ಪೋಯಿ ನಂದು ಆ ಪೊಣ್ಣು ತೂವರ್ಸಿಕ್ಕಿ ನಂದು ಆ ಪೊನ್ನನ್ನು ತುಯಿ ನಂದಿ ತುಯಿನೇಟ್ ತಪ್ಪು ದಾದ ತೂಯಿನೇಟ್ ದಾದ ತಪ್ಪಿಚ್ಚಿ ಮಂತ ಅಂಡ ಐಡ್ದ ಬುಕ್ಕಾದಾನ ಅನ್ನೋದಕ್ಕೆ ಇಲ್ಲಿ ಪಾತರ್ದಿನಿ ಅಂದೆ ಒಂದೇ ಒಂದು ತೂವರ್ದಕ್ಕೆ ಒಂದು ಪಾತುರದ ಬಟ್ ತಪ್ಪು ದಾದ ಆಕ್ಷೇಪನೇ ಅತ್ತು ಐಡ್ದ ಬುಕ್ಕದಾನೆ ಅನ್ನೋದಕ್ಕೆ ಕೈ ಮಾಡ್ತೀನಿ ಅಂದ ದಾಯಿ ದಾಯಿ ಚಟಕ್ಕು ಕೈ ಮಾಡ್ತೀನಿ ಅತ್ತೆ ಈ ನಮಗೆ ಈ ನಮಗೆ ನಮಗೆ ಮರ್ಲೊತ್ತೋಡ ದಂಚ ದಿಕ್ಕಿನಾಕಲು ಮಾತಾಡ್ಬೋದು ಕೈ ಇಟ್ಟು ಬಾಚೆ ಚಟಟ್ಟು ಮಾಡ್ಯಾರ ಬೊಕ್ಕ ಕೈ ಪಾಡ್ ಕೈ ಪಾಡಂದ್ರೆ ಎಲ್ಲ ಪಾಡು ಕೈ ಪಾಡ್ನೆ ಕೈ ಪಾಡ್ನೆ ಅರ್ಥ ಬೇತೆ ಕೈ ಹತ್ತುವನ್ನೇ ಪಾಡ್ನೆ ಹೇಗೆ ಗೊತ್ತಂದ್ರೆ ಪರಿಸ್ಥಿತಿ ಅಂತ ಎಂಕೊಂಜ ಆಸೆ ಮದುವೆ ಆಗ್ಬಿಡ್ದ ನಾಳೆನೇ ಆಗ್ಬಿಡ್ದು ಮದುವೆ ಮದುವೆ ಆಪಣ ಅಂತ ಕೇಳಿ ಪೊನ್ನಡ ಒಂದು ಮದುವೆ ಆಪಣಕ್ಕೆ ತಪ್ಪ ಕೊಂಜೋಡ ಕೆಂಡ ತಪ್ಪು ಕೊಂಜೋಡ ಕೆಂಡ ತಪ್ಪು ಮದುವೆ ಹತ್ರ ಒಂದು ಕೊಂಜೋಡ ಕೆಂಡ ತಪ್ಪು ಪೊನ್ನಡ ಕೆಂಡ ತಪ್ಪ ಯಾನ ಮದುವೆ ಆಪಣ ಅಂದ್ರೆ ಕೇಳ್ತಿನ್ನೇ ತಾಟ ಪಟ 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 ಬೆರಕ್ತಿರದ ಗಂಟೆಗೆ ಸೂಪರ್ಲಕ್ಕ ಒಂಜಿ ಪೂಟಾಂಡು ಅನ್ನ ಬಾಯಿದ್ದು ದೇವರೇ ಪುತ್ತೂರ್ದ ಬೆಡಿ ಸಮೇತ ದಿಕ್ಕನ ಭಾಷೆ ಮಾತ ನೆರ್ನೇನಿ ಎಂಕ್ಲೇ ಕರ್ತ ಅಪ್ಪನೆ ಉರಿ ಆಳಿಗೆ ಬಂದ್ರೆ ಆಳಿಗೆ ಅರ್ಥ ಆತನ ಬೇತೆ ಎಂಕ ನೆರಿயாது ಎನ್ನ ಜನ್ಮಗೂ ನೆರಿயாது ಎನ್ನ ಸಂತಾನ ಅವೇ ಪರ ಮಂತ್ರಲೆ ఆయన ಸಂತಾನ ಎನ್ನ ಸಂತಾನ ಅತ್ತಿ ಎಂಕಿನ ದುಂಬು ಎಂಕಿನ ಅಮ್ಮೆರ ಸಂತಾನ ಊರೇ ಅಮ್ಮೆರೆಗೆ ಮುಖಂಚ ಗೊತ್ತನೆ ಮುಜು ಉಕ್ಕದ ಜೊತೆಗೆ ಸರಿ ಅಂದಲ್ಲ ಯಾನ್ ಈತು ಉದ್ದಲ್ಲ ಈತು ಗುಜ್ಜಲ್ಲ ಇದಕ್ಕೆ ಹೆಂಚಿನ ಮಾತ್ರ ಬೋರ್ಡ್ ಅವಿ ಪೂರ ಏನು ಕೊರ ತಯಾರಾಗುಲ್ಲ ಅಂಜನ್ ಯಾನು ಉದ್ದ ಮಲ್ಕೊಂಡು ಬಂದ ಎಂಕ್ಲ ಒಂದು ದನಿಕುಲೆ ಎನ್ನಲ ಈರ್ಲ ಈತು ಉದ್ದತೆ ಆ ರಕ್ಕೆಲ ಉದ್ದತ ಒಂದು ತಾನೆ ಐಕ್ಯತೆ ಹೊತ್ತಡ ಬಂತು ಮತ್ತು ದೇವರು ಕೊಟ್ಟು ನಾವು ಪೂರ ಜನರ ಕೇಳಿದ ಪ್ರಶ್ನೆ ಎಂಚನೆ ಅಮ್ಮೆ ಉದ್ದ ಅಪ್ಪೆ ಉದ್ದ ಮಗೆದ ಕುಳ್ಳಿ ಐಕುರು ಉತ್ತರ ಉಂಟ ಅಮ್ಮೆ ಈ ಬುದ್ಧಿ ಹತ್ತಿನಗಳು ಬುದ್ಧಿ ಹೆಚ್ಚಿಗೆ ನಗಲೆಲ್ಲ ಗೊತ್ತು ಮೂಲ ಈ ಸಾಹೇಬತ್ತಿನ ಎಂಚನೆ ಎನ್ನ ಜನ್ಮೆಟ್ಟೆಜ್ಜಿಗೆ ಏನನ್ನ ನಿರ್ಣಯ ಬೇಜಾರಜ್ಜಿ ಆಳು ಪೋದು ಪೋದು ನಿರ್ಣಯ ಏನು ಗೊತ್ತುನಿ ಈರಗಿ ಈರ್ ತತ್ವನ್ನಾರಿಗೆ ಈರ್ ತಗಲು ಬಾಜಿಗೆ ಈರ್ పెంచినే ಅಲೆ ಬರ ಕೆಟ್ಟನಾರಿಗೆ ಈರ್ ಮೂಜಿ ಕಾಸ್ತಾರಿಗೆ ಈರ್ ಲೆಕ್ಕ ಆಲ್ ಪನ್ನೊಂದಿನ ಪಂಡ್ರೆ ನಾಳೆ ಪಣ್ಣ ಹೋಗಿ ಅಂದ್ ಸುಮಾರು ದೂರ ಇಡುತ್ತೆ ದಾದಿಪ್ಪು ಒಂದು ಬಾಯಿ ಬಂದ ಸುತ್ತ ಇದು ಹಾಲಾತು ಪಂಡರ ಒಂಜಿ ಪಂತನು ಒಂಜಿ ಪಂತ ಜಾಂದಿಜ್ಜಿ ಆಲ್ನ ಹಣೆ ಬರಡಿ ತುಂಡ ಆಚೆನ ಪೂರ ಬಂಡಾಲು ಇತ್ತವನಿ ಎಣ್ಣೆ ತುಡಿ ಎನ್ನ ಅಮ್ಮೆರಿಗೆ ನೆರ್ನಗ ಪಿಸಿರು ಬತ್ತಿಸಿಂದ ಯಾನ್ ಇರಬೇಕೇನ ಈ ಕೈ ಬಾಟ್ನಲ್ಲ ಮಿತ್ತು ಪಿಸಿರು ಬತ್ತಿ ಅಪ್ತಾಂಡಿ ಕೊಂಜಿ ಕೊಡ್ ಪಾತ್ರ ಬಿಟ್ಟು ಭಾರಿ ಮಾತಾಡ ತಾಪಂಡಿ ಏನಾದ್ರು ಮಾತಾಡ್ತೀಯ ತುಂಬಲ అన్ని ఈరకి నిర్ణಯ ವಿದ್ಯೆ ವಿದ್ಯೆ ಕಲ್ಪನೆ ಅಂತ చెಪ್ತಾಯ ವಿದ್ಯೆ ದೊಟ್ಟಿಗೆ ಗುರುಮಠಡು ಸಂಸ್ಕಾರವನ್ನು ಕಲ್ಪವರು ನೀವು ಸುಳ್ಳು ಮಾಡ್ತಿದ್ದಾನೆ ಅದು ಎನ್ನಡ ಸಂಸ್ಕಾರ ಇತ್ತು ಒಂಜಿ ಮಂತ್ರಿಗಳ ಮಧ್ಯೆ ಮಲ್ಪುನಂಚಿನ ವ್ಯವಹಾರನೇ ಅತ್ತ ಈ ದಾನ ಮಲ್ಪನ ಬಿದಾಡಿಯ ಎಲ್ಲ ಮೂಲೆಗೆ ಕರಿ ಪೂಜಾರ ಬಿದಾಡ್ತೈ ಅಪಗ ಮಲ್ಪನ ಇಂಚ ಮಂತ್ರಿನ ಈ ಮಲ್ತಿನ ತಪ್ಪು ಏನ್ ಪಣಿ ಕಾಣ ಈ ಮಲ್ತಿನ ತಪ್ಪು ಈ ಮತ್ತೆ ನಿಗಿಲು ಮಲ್ತಿನ ತಪ್ಪು ಬಟ್ ಮತ್ತೆ ಅವು ಗಡ್ಡ ಬೊಲ್ದಾದಿತ್ತು ಈ ಕರಿ ಪೂಜೆ ಬಂದ ಏನ್ ನಿಮ್ಗೆ ಗೊತ್ತಿಲ್ಲ ಏನ್ ಕೇಳಿ ಕೇಳಿ ಮಂಡೆ ಮತ್ತು ಪೂರ ಕೇಳಿ ಬಟ್ ಪ್ರಾಯದ ದೋಷ ದಾನ ಅತ್ತ ఆయన ಬುಲೆಪನಲ್ಪ ಯಾನು ಸ್ವಲ್ಪ ಸತ್ತಿದ್ದೇನ ದಾನ ಹೆಂಗೆ ಗೊತ್ತಿಚ್ಚಿ ಅಂಚಂದು ಆಯ ಮಾಡ್ತಿನ ತಪ್ಪು ಅವು ದೇವರ ದಯ ಬಂಕುಲಕ್ಕೆ ಇದೇ ಗೊತ್ತಾಡುತ್ತದೆ ಮುಂದೆ ಬೊಕ್ಕಳಿಗೆ ಗೊತ್ತಾಪುಣ ಲೋಕರು ಪಂತು ಇರ್ದಾದ ಮಂತ್ರಲು ಸರಿ ಇಚ್ಛೆ ಎಂಕ್ ತರದೆರ್ಪು ನಡತಲ ಇತ್ತಿನ ಬಂದು ಹೆಚ್ಚು ನಡಪೊಲಿ ಬಂದ ಸರಿಯಾದ ಸಂದರ್ಭಕ್ಕೂ ಸರಿಯಾಗಿ ನಂಚಿನ ಸಲಹೆಯನ್ನು ಕೊರಿಯರೇನು ಕುಲಿಸಿ ನನ್ನ ಆಯ ನಿರ್ದಿಮಿತ್ತು ತಪ್ಪು ಮಲ್ಪಂದಿಲಕ್ಕೆ ಯಾವುದು ಮಂತ್ರಲೇ ಹಾ ಈರ್ನ ಬಾಲ್ಯದ ಮಿತ್ತು ಯಾನು ವಾ ಬೇರೆ ಬೇಜಾರಲ್ಲ ದಿವನ್ನ ಹಾ ಪೂರ್ವೆ ಭೂಮಿದ.